ಕಾಮಿಡಿ ಬಿತ್ತಿಲ್. ತುಳುನಾಡದ ಮಾತ ಪ್ರೇಕ್ಷಕರಿಗೆ ಇನ್ನು ತುಳು ಭಾಷೆದ ಮಿತ್ತ ಅಭಿಮಾನದೀತಿನ ಪ್ರತಿಯೊಂಜಿ ತುಳುನಾಡದ ಸರ್ವ ಮತದ ಸರ್ವ ಧರ್ಮದ ಮಾತಿರಿಗಳ ಎನ್ನ ಸೊಲ್ಮೇಲು ಯಾನ ರಾಹುಲ್ ಇನ್ನು ದಾದ ಒಂಜಿ ವಿವಾಹದ ಒಂಜಿ ಸೃಷ್ಟಿ ಆತನು ಬಂದಾಗ ತುಳುನಾಡು ತುಳು ರಂಗಭೂಮಿ ಬಕ್ಕ ತುಳು ಚಿತ್ರರಂಗ ಒಂದು ರಡ್ಡು ಬಾರಿ ನಾಗಾಲೋಟೋಡು ಪೋಪಿನ ಪೊರ್ತುಡು ವರ್ಷ ವರ್ಷಲ 15-20 ಸಿನಿಮಾರು ರಿಲೀಸ್ ಆಪುಂಡು ಬಂದುಲೆ ಒಂದು ಸಂತೋಷದ ವಿಚಾರ ಅಂಡ್ ಬೆರಿ ಬೆರಿ ಬಂದಾಗ ಕೆಲವರಿಗೆ ಬೆರಿ ಬೆನ್ನಲಕ್ಕುಂಡು ದಯ ಬಂದಾಗ ಕಾಸು ಬಾಡ್ ದಿನಗಳಿಗೆ ಒಂಚೂರು ತೊಂದರೆ ಅಂಡ್ ಒಂಜಿ 3 ತಿಂಗಳದ ಗ್ಯಾಪಡು ಒಂಜಿ ಸಿನಿಮಾ ಬರೋಡು ಅಂಚೆ ಒಂಜಿ ಇತ್ತಂಡಲ ಬೆರಿ ಬೆರಿ ಸಿನಿಮಾ ಬಂದಾಗ ಜನಕ್ಲಿಗೆ ಒಯ್ನು ತೂಪಿನ ಮನಪಿನ ಒಂಜಿ ಕನ್ಫ್ಯೂಷನ್ ಅವಳು ಅಂಚಿನವಳು ಒಂಜಿ ವಿವಾದ ಪುಟ್ಟುಂಡು ರಡ್ಡು ಸಿನಿಮಾಲು ಇನಿ ತೇರಂಟೆ ಬಕ್ಕ ಊಸಂಟೆ ರಡ್ಡು ಸಿನಿಮಾಲು ಇನಿ ಒಂಜಿ ವಿವಾದಗೂ ಬೈದನು ಆ ವಿವಾದನು ತೀರ್ಮಾನ ಮಲ್ಪಡೊಂದು ಇಂಕಲ ನಮ್ಮ ಕುಡ್ಲದ ಲೀಲಾಕ್ಷ ಕರ್ಕೇರ್ ಪಂಡರು ಸರೆ ಅವನೊಂದು ಸರಿ ಮಲ್ಪಲೆ ಸರೆ ಅವು ಈರೆ ಕುಲ್ಲೋಡು ಸರಿ ರಾಹುಲ್ ಸರೆ ಪಂಡೆಕ್ ಯಾನಿನಿ ಬತ್ತದ ರಡ್ಡು ತಂಡನು ಇನಿ ಎನ್ನ ಆಮೇಟ್ ಕುಲ್ಲಾದು ಯಾನ್ ನಡುಟು ಕುಲೊಂದೆ ಯಾನ್ ರಾಹುಲ್ ವಿಶೇಷವಾದ ತೇರಂಟದ ಪ್ರೊಡ್ಯೂಸರ್ಲು ಒಲ್ಲೇರು ಊಸಂಟದ ಪ್ರೊಡ್ಯೂಸರ್ಲು ಒಲ್ಲೇರು ತೇರಂಟದ ನಿರ್ದೇಶಕಲು ಉಲ್ಲಿ ಐತ ಊಸಂಟದಲ್ಲ ಉಲ್ಲಿ ಆಮೇಟ್ ಉಲ್ಲಿ ಮೇಟ್ ಉಲ್ಲಿ ಯಾನಿನಿ ಇಂಟ್ರೊಡ್ಯೂಸ್ ಮಲ್ಪುನಿ ಏನೇನು ಪನ್ನಾಗ ನಮ್ಮ ತೇರಂಟದ ನಿರ್ದೇಶಕಿ ಗುಂಗುರು ಕುಜಲ್ದೆ ಗಡ್ಡೊಡು ಗೊಬ್ಬಂದುಲ್ಲೆ ಜವಣಿ ನವಿಲ್ ರಾಜ್ ಕುಡ್ಲ ತುಯರು ಇಲ್ಯ ಕೈಕಾರ್ ಮತ್ತೆ ಇಲ್ಯ ಯಾನ್ ದಾಯ ಆಯಂಬೆ ಪನ್ಪೆ ಪನ್ನೆನ್ನು ಗುರ್ತದೆ ಎಲ್ಲಿರ್ದಿಂಚಲ ತೂತಾಯನ್ ಚಡ್ಡಿ ಬಾಡ್ನಗಲ ತೂತೆ ಚಡ್ಡಿ ಇಜ್ಜದ್ನ ಪಗಲೆ ಅಂತ ತೂತಾಯನ್ ಅಂಚ ಅದು ಹೆಂಗೆ ಸಲಿಗಾಡ ಪ್ರತಿಭೆ ಎಡ್ಡ ಪ್ರತಿಭೆ ಮಲ್ಲ ಪ್ರತಿಭೆ ಬೃಹದಾಕಾರದ ಪ್ರತಿಭೆ ತುರುಕೊಂತೆ ಜೋಕ್ಲಾಟಿಗೆ ಮಲ್ತಿ ಜೋಕ್ಲಾಟಿಗೆ ಮಲ್ತು ಒಂದು ಎಲ್ಲಿಯ ಕಿರುಚಿತ್ರ ಮಲ್ದೆ ಎಲ್ಲಿಯ ಕೆಮರೊಂಡು ಬತ್ತೊಂದು ಮಾತ್ರೆಲ್ಲ ಒಟ್ಟು ಮಲ್ತದ್ದು ಮಲ್ತಿ 3 ಗಂಟೆ ಪೋದಿತ್ತು ಬಕ್ಕ ತುಂಡು ಮಲ್ತದ್ದು ರೆಡ್ಡರೆ ಕುಂತಾಯ ಐದು ಬತ್ತೊಂದು ದುಬೈಗ್ಲ ಪೋತೆ ಅತಮೆ ದುಬೈಗ್ಲ ಪೋತೆ ಜೋಕ್ಲಾಟಿಗೆ ಮಲ್ತ 5 ಬಕ್ಕ ಒಂಜಿ ಕನ್ನಡ ಫಿಲ್ಮ್ ಮಲ್ತ ಅತಮೆ ಒಂಜಿ ಕನ್ನಡ ಫಿಲ್ಮ್ ತೂಲೆ ಎಲ್ಲಿಯ ಜನ ಎಲ್ಲಿ ಹುಡುಗಿ ನಿಖಲ್ ಎನ್ನು ಹುಡುಗಿ ಅತ್ತ ಅಂಜು ಹುಡುಗಿ ಅಂದ್ರೆ ನೀವು ತಟ್ಟರೆ ಬಾರ ನಿಖಲ್ ಸೂಪರ್ ಅಂಚಿನ ಸುಪ್ತವಾಯಿನ ಪ್ರತಿಭೆ ಇನಿ ತೇರಂಟದ ನಿರ್ದೇಶಕಿ ಈ ಮೇಡಿಕುಲ್ದಿನ ಒಂದು ಮಹಾನ್ ವ್ಯಕ್ತಿ ಕುಮಾರಣ್ಣನ ಬಗ್ಗೆ ಅಂದೆಲ್ಲ ಪನ್ನಿರಬಹುದು ನಿಖಲಿಗೆ ಗೊತ್ತು ತುಳುನಾಡದ ಪ್ರತಿ ಇಲ್ಲ ಗೊತ್ತುಂಡು ಇನಿ ರಂಗಭೂಮಿ ಒಂಜಿ ಹೊಸ ಚರಿತ್ರೆ ನಿರ್ಮಾಣ ಮಲ್ತಿರ ಚಿಡೆ ಒಂಜಿ ವ್ಯಕ್ತಿ ಯಾರು ಕುಮಾರಣ್ಣ ಸಿನಿಮಾ ಮಲ್ತೇರು ಅವು 175 ದಿನನ 200 ದಿನ ಬಲ್ತಿನ ಸಿನಿಮಾ ಮಲ್ತಿರಾರು 5 ಬಕ್ಕ ಒಂದು ಸಿನಿಮಾ ಮಲ್ತಿರ 5 ಬಕ್ಕ ಒಂದು ಸಿನಿಮಾ ಮಲ್ತಿ ಮಲ್ತೊಂದಿರ್ಲೇರು ಆರು ಲೇಖಕೆಲ್ಲ ಅಂದು 5 ಬಕ್ಕ ಬರಹಗಾರ ಲೇಖಕ್ಕೆ ಒಂಜಿ ಬಾಂಡು ಲೇಖಕೆಲ್ಲ ಅಂದು ಸಿನಿಮಾ ನಿರ್ದೇಶಕಲ್ಲ ಅಂದು ರಂಗ ನಿರ್ದೇಶಕಲ್ಲ ಅಂದು ಏರು ಕುಮಾರಣ್ಣ ಇಂಚೊಪ್ಪಗೂ ಆಕ್ಟ್ ಮಲ್ಪರ ಶುರು ಮಲ್ತೀರು ಎಡ್ಡೆ ಮಲ್ತೇರು ಆಕ್ಟ್ ಎಡ್ಡೆ ಮಲ್ತೇರು ಕುಮಾರಣ್ಣೆ ಅಂಚಿನ ಕುಮಾರಣ್ಣೆ ಇನಿ ತೇರಂಟದ ನಿರ್ಮಾಪಕಿ ಹಾಗೆ ನವೀನ್ ರಾಜಗೆ ಒಂಜಿ ಅವಕಾಶ ಕೊಡ್ತೇರು ಈ ಮೈಟ್ ಕುಲ್ದಿನಿ ಕೇಪುಲ ಪದವದ ನಾರಾಯಣಣ್ಣೆ ಈ ಜನಕ್ಲ ಸಿನಿಮಾಗ್ಲ ಗಂಧ ಗಳಿಜ್ ಈ ಜನ ಬೇತೆ ಈ ಜನ ಉದ್ಯಮಿ ಓಲಾ ಬೆನೊಂದು ಅರ್ನಾತಿಗೆ ಒಂಜಿ ಫ್ಯಾಕ್ಟ್ರಿ ಪಾಡದು ಆಣಿ ಮಲ್ತೊಂದ 5 ಬಕ್ಕ ಕತ್ತಿ ಸುತ್ತ ಪುರ ಮಲ್ತೊಂದು ಆ ಜನ ಇತ್ತಿನ ಅರ್ನಾತಿಗೆ ಇತ್ತಿನ ವ್ಯಕ್ತಿ ಬಡದಿ ಜೋಕ್ಲೇನು ಬತ್ತೊಂದು ಸಿನಿಮಾದಲ್ಲಿ ಪಯಾನ ಕೆಲವು ಸತಿ ತೂತಾರೆ ಕೇಪಲ ಪೂರೇನು ಸಿನಿಮಾ ಬರೋಂತಾರತೆ ಕೇಪಲ ಪದವ್ ತೂತಾನು ಎಲ್ಲಿಯ ಬತ್ತದು ಜೋಕ್ಲ ಎಲ್ಲಿಯ ಗುದ್ದೆ ಪುರ ಅರ್ನ ಬಡಿದಿ ತೋನ್ಸೆದಾರತ್ತೆ ಕೆಮ್ಮಣ್ ತೋನ್ಸೆದಾರ ಕೇಪಲ ಪದ ಓಲಿ ಬರ್ಪುಂಡು ಕೇಪಲ ಪದ ಬೆಳ್ತಂಗಡದ ಉಲಾಯ್ ಬೆಳ್ತಂಗಡದಲ್ಪ ಬರ್ಪುಂಡು ದಾಯಪಂಡ ಕಾಸು ಪಾಡ್ದಿನ ಅರಂತ ಬೆಚ್ಚೊಡಿಲ್ಲ ಅವು ವಿವಾದ ಉಂಡತ್ತೆ 5 ಬಕ್ಕ ಆಮೇಟ್ ಕುಲ್ದಿನ ನಿಕ್ಲೆ ಎನ್ನಾರು ಒಂದು ಮುಲ್ತ ಬಾಗಲ್ಗೊಟ್ಟದೆ ಅತ್ತೆ ಕಾರ್ಕಳದ ಹುಡುಗಿ ಚೆನ್ನಪ್ಪೆ ಸಾಧು ಚೆನ್ನಪ್ಪೆ ಹಾಗೆ ಪುದರ್ ಸಾಧು ತೂಯರ ಬಜಿ ಸಾಧು ಆಂಡಲ ಮಸ್ತ್ ಸಾಧನೆ ಮಲ್ದೆ ಇಲ್ಲೇ ಕಿರುಚಿತ್ರ ಮತ ಮಲ್ತೊಂತೆ 1.5 ನಿಮಿಷದ ಕಿರುಚಿತ್ರ ಏನ ಐತ ಟೈಟಲ್ 2.5 ನಿಮಿಷ ಏನ ಕುಟುಂಬದಕ್ಲೇನು ಪೂರ ಉದ್ದೋಗು ಪಾಡ್ತು ಐನು 1 ನಿಮಿಷ ಆಯನ ಕಿರುಚಿತ್ರ ಮುಗಿದಾಣ ಇಂಚಗೊಂಜಿ ಅಂತಾರಾಷ್ಟ್ರೀಯ ಮಟ್ಟಗಳು ಪೋತನೊಂದು ಎಂಡ ಫೋನ್ ಮಲ್ತು ಪಂಡೆ ಏನ್ ಪಂಡೆ ಪಾಡ್ ಮರೆ ಎಂಡ ಎಂಜಿನ ಪನ್ಪಿನಿ ಪಂಡೆ
ಅಂಚಿನ ಅಂಬಿ ಸಾಧು ಚೆನ್ನಪ್ಪಿ ನೆತ್ತ ಊಸಂಟೆದ ನಿರ್ದೇಶಕಿ ಇಂದು ಊಸಂಟೆ ಈ ಊಸಂಟೆ ಕಾಸು ಮಾಡ್ದಿನಾರ ಮೇಲೆ ಅಂಚ ರಡ್ ಊಸಂಟೆ ತೇರಂಟೆ ಪನ್ಪಿನ ರಡ್ ತಂಡ ಇತ್ತೊಂಜಿ ವಿವಾದಗೂ ಬೈದು ಉಂಟು ಒಂದು ಊಸಂಟೆ ಒಂದು ತೇರಂಟೆ ರಡ್ಲ ಟೆಂಟೆ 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 ಈ ತೇರಂಟೆ ಊಸಂಟೆ ಸೇರ್ದು ಓಡೆ ಮುಟ್ಟ ಆತನ ಬಂದಾಗ ಸೋಂಟೆಡ ಹಾಕೊಂಡೆ ಮುಟ್ಟ ಅಂಚಿನ ತೇರಂಟೆ ಊಸಂಟೆದ ವಿವಾದನು ಇತ್ಯರ್ಥ ಮಲ್ಪರೆ ಎಂಕಲು ನಮ್ಮ ಕುಡ್ಲಕ್ಕೆ ಲೇಯ್ದ ಆ ವಿವಾದನು ಯಾನ್ ಇತ್ಯರ್ಥ ಎಂಕಲು ಮಲ್ಪ ಅವು ಎಡ್ಡೆ ಹಣ ನಿಕಲು ದೆತೊನ್ಲೆ ಬಂದುಲೆ ಎಡ್ಡೆಜ್ಜಿನ ಕಾಂಕಾಡ್ದು ಉಬ್ಬಿಲೆ ಓಕೆ ವೀಕ್ಷಕರೇ ಇನಿ ನಮ್ಮ ತೇರಂಟೆದ ಬಗ್ಗೆ ಒಂಚೂರು ಪಾತೆರೆ ಪೋಯ್ ನಮ್ಮ ನಿಕ್ಲೆ ಆಶ್ಚರ್ಯ ಅದು ಇಂದುಲ ಒಂಜಿ ಪುದಾರ ಅಂದ ತೇರಂಟೆ ದಾಯಗ ತೇರಂಟೆ ಅಂದು ಪುದಾರ್ದು ಎರಬಲ್ಲಿ ನಿಕಲ್ ಕ್ವಶನ್ ಪಾಡುವೆ ದಾಯ ಬನ್ನಾಗ ರಾಜಮೌಳಿ ಖಾಲಿ ಒಂಜಿ ಕೆಲೆಂಜಿನ ಬತ್ತೊಂದು ಕೋಟಿ ಕಟ್ಲೆ ಕಾಸು ಮಲ್ದೆ ಕೆಲೆಂಜಿ ಐಡ್ ಬಕ್ಕ ಮೇ ರಂಜಿತ್ ಉಮಿಲ್ನ ಬತ್ತೊಂದು ಬತ್ತೆ ನಮ್ಮ ರಂಜಿತ್ ಊರ್ದೆ ಆಂಡೆ ಈ ಕೆಲೆಂಜಿಡ್ ಹತ್ತು ಕಾಸು ಆಪಣಿಗೆ ತೇರಂಟೆ ಹಿಡ್ದು ಮಲ್ಲ ಮಾರೆ ದಾಯ ಕಾಸು ಮಲ್ಪರೆ ಬಲ್ಲಿಂದ ತೇರಂಟೆನ್ ಬತ್ತೊಂದು ಈ ನವಿಲ್ ರಾಜಿ ಪೋಯಿ ಜೋಕ್ಲಾಟಿಗೆ ನವಿಲ್ ರಾಜ್ ಹೋದು ತೇರಂಟೆನು ಮೇರ್ನ ಕುಮಾರಣ್ಣನ ಜಗಳ್ದು ನಲಿಪಾಯರು ಮಲ್ತಿ ಕೆಲೆಂಜಿ ಆತು ಕಾಸು ಮಲ್ದನು ಕುಮಾರಣ್ಣ ನಮ್ಮ ತೇರಂಟೆ ಕಾಸು ಮಲ್ಪುಂಡು ಐಕೊಂಜಿ ಕತೆ ಕಟ್ಟದು ಆ ಕತೆನ ಬತ್ತೊಂದು ಬತ್ತೆ ಅತೆ ಕುಮಾರಣ್ಣ ನೀ ಎಂಕಂದತ್ತು ಮಾತ ಒಂಜಿ ಪ್ರೇಕ್ಷಕರಲ್ಲಿ ಒಂಜಿ ಕ್ಯೂರಿಯಾಸಿಟಿ ಪುಟ್ಟಾಂಡು ಇತ್ತೆ ಮಂಗನ ಆಕ್ಟ್ ಮಲ್ಪವಲಿ ಎರ್ಲೇನ ಆಕ್ಟ್ ಮಲ್ಪವಲಿ ನಾಯಿನ ಆಕ್ಟ್ ಮಲ್ಪವಲಿ ಈ ತೇರಂಟೆನ ಎಂಚ ಅವು ಗೋಡೆಡ್ ಬೋಂದು ಮಾರ್ರೆ ಐನು ಎಂಚ ನಿಕ್ಕಲು ಟ್ರೈನ್ ಮಲ್ತದು ಅವು ಬಾರಿ ಬಂಗದ ಬೇಲೆ ಭಾಷಂಡೆ ತೇರಂಟೆ ನವಿಲ ಬಾರಿ ಬಂಗವು ಎಂಚ ಮಾಡ್ತಾರ ಅವು ವಿಶೇಷ ಪನ್ನಗ ಯಾನ ಎಕ್ಸ್ಟ್ರಾ ಒಂದು ಪನ್ನಗ ಟೆಕ್ನಿಕಲ್ ಯೂಸ್ ಮಂದೆ ಲ್ಯಾಮಿನೇಷನ್ ಮಂತಿದೆ ಒಂಜಿ ಸುದ್ದಿತ್ತನು ಎಲ್ಲಿ ಪುನಗ ಈ ತೇರಂಟೆನ ಒಂಜಿ ಪತ್ತದು ತಿಂತಾಗೆ ತಿಂತಿನ ಗೊಬ್ಬು ಲ್ಯಾಮಿನೇಷನ್ ಫಸ್ಟ್ ಮಂತಿನ ಏರ್ಲ ಎನಿ ಮೊಟ್ಟ ಮಂತಿದ್ದೆ ಲ್ಯಾಮಿನೇಷನ್ ಇನ್ನ ಕುಟುಂಬದ ಫೋಟೋ ತೆತ್ತು ಲ್ಯಾಮಿನೇಷನ್ ಮಾಡ ಲ್ಯಾಮಿನೇಷನ್ಗೆ ಇಂಚಿನ ಪತ್ತೊಂದ್ಲ ಸಿನಿಮಾ ಮಲ್ದತ್ತ ರಾವ್ ತತ್ತಿ ನಾವು ಎನಿಮೇಷನ್ ಮೇವು ಆನಿಮೇಷನ್ ಗೊತ್ತಾಯ್ತಾ ಆಗ ಲ್ಯಾಮಿನೇಷನ್ ಎನಿಮೇಷನ್ ಅಂದು ಬೇರೆ ಕಾಸು ಪಾಡಿರತ್ತ ಐತೆ ನಮ್ಮ ಊಸಂಟೆ ಪಕ್ಕ ತೇರಂಟದ ವಿಷಯ ಇಡುವಲ್ಲ ಇತ್ತೆ ಮೂಲು ನಮ್ಮ ಊಸಂಟೆದ ನಿರ್ದೇಶಕ ಅವು ಎಂಕ್ಲ ಕನ್ಫ್ಯೂಸ್ ಆಗಿ ಮಾರೆ ತೇರಂಟೆ ಊಸಂಟೆ ನಿಕ್ಲೆಗ್ಲ ಹಾಪುಂಡ ಊಸಂಟೆ ದ ನಿರ್ದೇಶಕೆ ಬಜಿ ಒಂಜಿ ಅಯೇ ಕಾರ್ಕಳೋದು ಬತ್ತಂಡಲ್ಲ ಒಂಚೂರು ಸಾಧು ವ್ಯಕ್ತಿತ್ವ ಎಲ್ಲ ಕುಮಾರಣ್ಣ ಹೇಳ್ತಾರ ಸಾಧು ಆಯ್ ಎಂಕೊಂತ ಪಾತ್ರ ಬುಡ್ಪಾರ ನೀನ್ ಏಕಲ ಪಾತ್ರ ಒಂಚೂರು ಎಂಕ ಪಾತ್ರ ಬುಂಡ ಆಯನ ಪೂರ ಚರಿತ್ರೆ ಅನ್ ಬುಡ್ಪಾವೆ ನಾನು ಓ ರಾಮ ದೇ ರಾಹುಲ್ ರೇ ಎಂಕುಲು ಒಂಜಿ ವರ್ಷ ದುಂಬು ಈ ತೇರಂಟೆ ಪನ್ಪೊಂಜಿ ಸಿನಿಮಾ ಮಲ್ಪೊಡೊಂದು ಐತ ಬಗ್ಗೆ ಪೂರ ರಾತ್ರಿ ಪಗೇಲು ಮರಿಯಾಲ ಅರೆಗಾಲ ಒಂದು ತೂವಂದೆ ಬಾರಿ ಒಂಜಿ ಬಂಗ ಬತ್ತದವೇನ್ ಪೂರ ಸ್ಟಡಿ ಮಲ್ತೊಂಜಿ ತೇರಂಟೆ ಒಂಜಿ ಸಿನಿಮಾ ಒಂಜಿ ವರ್ಷ ದುಂಬು ತಯಾರು ಮಲ್ದ ತುಳು ಭಾಷೆ ಕಾಸು ಪಾಂಡೊಂಡತೆ ಕಾಸು ಪಿರ ಬರ್ಪುಂಡು ಲಾಭ ಬರ್ಪುಂಡು ಗ್ಯಾರಂಟಿ ಪಾಡಿನ ಕಾಸು ತಿಕ್ಕಂಡ ಯಾವ ಅಪ್ಪೆ ಭಾಷೆದ ಮಿತ್ತೊಂಜಿ ಆಸೆಡ್ ಒಂಜಿ ತೇರಂಟೆ ಅಂದು ಸಿನಿಮಾ ಮಲ್ದ ಖಂಡಿತ ಐಡ್ ದುಂಬಿ ಮೂಜಿ ಕಾಸ್ದಾಯ ಉಂಡತೆ ಇಂಬೆ ಉಸಂಟೆ ಅಂದು ಸಿನಿಮಾ ಮಲ್ತದ ಎಂಕ್ಲೆಗ್ ಅಡ್ಡದ ಇದು ಎಂಕ್ಲೆ ಮುರ್ಕ ಇರತ್ತು ಒಂದುಲ್ಲೆ ಇಂಬೆ ಸಾಧು ತೂಲೆ ಸರ್ ಈಜಂತ ಪಾತ್ರಗೆ ಅಗ್ರಿಜ್ಜಿ ದಾಯ ಬನ್ನಗ ಈ ಊಸಂಟೆ ಪನ್ಪಿನವು ಈಜಂತ ಒಂಜಿ ವರ್ಷ ಪಿರಕಿರು ಎನ್ನ ಒಂಜರ ವರ್ಷ ದುಮ್ಮದ ಕನಸಾರ ಸುಳ್ಳು ಬಂದ್ಬಿಟ್ಟೆ ಸಾಕ್ಷಿ ಉಂಡು ಸರ್ ಎಂಚ ಬತ್ತಿನಿಂದು ಉಸಂಟೆ ಟೈಟಲ್ ಬತ್ತಿನ ಸಾಕ್ಷಿ ಉಂಡು ಎರಡ ಕುಮಾರಣ್ಣ ಉಂತ್ಲೆ ಅವಳು ಆಗ ಬೂಲ್ಯ ಕೊರಿ ಬೊಕ್ಕ ಪಾತೇರ್ ಗಡಮ ಅವು ಈ ಒಂಜರ ವರ್ಷದ ಎಂಚ ಬತ್ತ ನಾವು ಸಂಟೆ ಅವ್ ಸರ್ ಅವನೇ ಕೇಪುಲ ಪದವನ ಬಾಲ್ಯದ ಬರ್ತಡೆ ಸುರುತ ವರ್ಷದ ಬಾರಿ ಗ್ರ್ಯಾಂಡ್ ಊರ್ದಾಗ್ಲೆ ಮತ್ತ ಪಾರ್ಕ್ ಅಂದವು ಒಂಜಿ ವರ್ಷ ಯಾನ್ಲ ಬೈದೆ ಬಾರಿ ಜಾಲಿ ಮಲ್ಪುನ ಬಾರಿ ಖರ್ಚು ಮಲ್ಪು ನಿಜಾನ ಅಂಚ ಬರ್ತಡೆ ಮಾತ ಆದು 11 ಗಂಟೆದ ಹೊರ್ತು ಮೇರ್ ನಿಂಗೆ ಒಂಜಿ ಕಾಲ್ ಬಾಲ್ಯದ ಕೆಬಿಕ್ ಊಸಂಟೆ ಬೋನು ಅಂಚ ರಪ್ಪ ಹೋದು ಆ ಊಸಂಟೆ ಒಂಜಿ ಕೈ ಬಾರ್ದು ಊಸಂಟೆ ಪಿದ ವೈದ್ಯತ್ತೆ ದೆತ್ತೆ ದೆತ್ತದಾಯ ಬೊಕ್ಕ ಸರ್ ಎಂಕು ಒಂಜಿ ಗಂಟೆ ಪುರ್ತಾನಾಗ ನಡೀಲಿಕ್ಕೆ ಒಂಜಿ ಐಡಿಯಾ ಬತ್ತು ಊಸಂಟೆ ತುಳುಕೊಂಜಿ ಎಡ್ಡೆ ಟೈಟಲ್ ಕೊರಕ ಎಡ್ಡೆ ಟೈಟಲ್ ರಾಜಮೌಳಿ ಕೆಲಿಂಜಿ ಮಲ್ದೆಗೆ ನಮ್ಮ ಊಸಂಟೆ ಒಂದು ಅಂಚ ಮೇರೆಗೆ ಒಂಜಿ ಗಂಟೆಗೆ ಕಾಲ್ ಮಲ್ತೆ ಇಂಕೊಂಜಿ ಕತೆ ಬೈದನು ಊಸಂಟೆ ಸಿನಿಮಾ ಮಲ್ಪುಗ ಪೆನ್ಪಿರುಂಜಿ ಅವು ಎಡ್ಡೆ ವಿಚಾರ ನೇರು ಫಣೀತ ಬಾರ್ದಿತ್ತರತಿ ಆದಮ್ಮಡು ಮನ್ಪುಗ ವಂಡಿ ವಿಷಯ ಸರಿ ನಮ್ಮ ಕೊಂಚ ಸೌಹಾರ್ದತೆ పోయి కుమారಣ್ಣ మరి కేపులపు సౌహార్దತೆ పోయి ನಮ್ಮ ಸೌಹಾರ್ದತೆ కొంచెం అడ్డ సాది తిక్కుండు హలో
ಚೀರ್ದಾನೆ ಮನಿ ಪೂಜಾರಿ ಕೇಪ್ಲಪು ಎಂಕಲೊಂದು ಭಾತರ ಅವಕಾಶ ಕೊಡ್ಲತ್ತೆ ಅಪಗಲ ಯಾಲ್ಲ ಭಾತರುವೆ ನಾನು ತುಳು ಭಾಷೆದ ಮತ್ತೆ ಅಭಿಮಾನ ತೀರ್ ಮಾಡ್ತೀನಿ ಕರೆಕ್ಟ್ ಈ ತೇರಂಟ ಹೋಲ್ತಾ ತೇರಂಟಲ್ಲ ಮುಲ್ತಾ ಈ ಊಸಂಟ ಹೋಲ್ತಾ ಅವಳ ನಮ್ಮ ಮುಲ್ತಾನೆ ತುಳುನಾಡ್ದಾನೆ ಅಪ್ಪ ನಮ್ಮ ಹೊಂದಾಣಿಕೆ ಇರ್ಬೇಕು ಕೋಚ ಖಂಡಿತ ಮತ್ತ ಅವು ಎಡ್ಡೆ ಪಾತ್ಯಾರ ಅವು ಅಂಚಾದೆ ಏನ್ ಭಾತೇವ್ ಸರಿ ಒಂದು ಮತ್ತ ಪಾತೆರ್ದು ಸರಿ ಆಪುನ ಹತ್ತುಮೆ ಲೆಕ್ಕ ಬೇತನೆ ಸಾಧ್ಯ ಉಂಡು ಆ ಸ್ಟೈಲ್ಡ್ ಪೋಂಡ ಮಾತ್ರ ಒಂದು ಸರಿ ಆಪುಂಡು ಒಂದು ಪಾತೆರ್ದು ಸರಿ ಅದಾತು ಸರ್ ವಾ ಸ್ಟೈಲ್ ಗೆಲ್ನಿ ಸಾದಿ ಎಂಜ ಬೇತೆ ಸಾದಿ ಎಂಜಿನ ಈ ರೆಂಕ್ ಪಾತೆರ್ರ ಬುಂಡ ಸಾಧ್ಯ ಅಂದಾದ ಅದು ಸಾದಿ ಎಂಜಿನ ಪಬ್ಲಿಕ್ ಗೊತ್ತವ್ರು ಸರ್ ಇರು ರೌಲರೆ ಶಟ್ ಅಪ್ ಫಾದರ್ ಜೈ ಶಟ್ ಅಪ್ ತಮ್ಮು ಚಲ್ದೆ ಬರಬಲಿ ನಾನು ಪೂನೆ ದೇರ್ ನಿಂತು ನಿಜವಾದ ಸತ್ಯ ಬಂದ್ಮೇಲೆ ನಿಜವಾದ ವಿಚಾರ ಮಾಡ್ತಾರೆ ಆ ಸಜ್ಜಾನ್ ಈ ಮುಜುಗಷ್ಟೇ ಆ ಊಸಂಟೆಲ್ ಬತ್ತೊಂದು ಬರ್ತೀನಿ ಆದಿತ ದಿನ ಹೆಣ್ಣು ಮಗನ ಕೆಬಿಕ್ ತಾಯಿ ಆ ಊಸಂಟೆ ಪೋಂಡ ಆ ಉಸಂಟಿನ ಕಿವಿಕ್ ಪಾಡ್ದಿನ ಊಸಂಟೆ ಕೆಬಿಕ್ ಪಾಡ್ದಿನ ಅಥವಾ ಬೈದಿನ ಹೆಂಗ್ ಗೊತ್ತೋಜಿ ನಾ ಊಸಂಟೆ ಪನ್ಪುಣ ಎಲ್ಲಿ ಒಂಜಿ ಸಬ್ಜೆಕ್ಟ್ ಅನ್ ಬತ್ತೊಂದು ನಿಂಬೆ ಬತ್ತಿ ಹಿಂಗ್ ನಿಜವಾದ ಇಷ್ಟೇ ಜಾನ್ ಅಂಡ ತುಳು ಭಾಷೆ ಐತೆ ಲೈಫ್ ಉಂಟತ್ತೆ ಐಕ್ ಮೊಡತಿ ಹ್ಯಾಂಗ್ ಗೊತ್ತೊಂಡೆ ಅಂಡ ಎನ್ನ ಬುಡದಿ ಬುಡ್ಚಲ್ ಮೇಲೆ ಬುಡದಿ ಬಾಯಿಗೆ ನೀರು ಮೈತ್ ಪಂಡಲ್ ನೀ ನಮ್ಮ ಇಲ್ಲಡೆ ಊಸಂಟೆ ಬುಡ್ಚಿ ಅವು ಬುಡ್ಚು ವಾಸನೆ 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 ನಾತ ಬುಡ್ಚಿ ನಮ್ಮ ಇಲ್ಲಡೆ ಕನು ಪಂಡ ಒಂಜಿ ಫಿಲ್ಮ್ ಮಲ್ಪುಗ ತುಳು ಭಾಷೆ ಜನಕ್ಕೂ ಪರಿಚಯ ಆಪಿಲ್ಲ ಕಾಪನು ಮಲ್ಪುಗ ಏ ಹಾಲು ಏತ್ ಮಂಡಲ ಬಂಜಾರ ಯಾನ್ ಬೊಕ್ಕಲ ಅಲ್ಲ ಪಾತಿರು ಕೆಬಿ ಕೊರಂದೆ ನಾನು ಪಿಕ್ಚರ್ ಎಗ್ರಿ ಎಲ್ಲ ಐಕ ಕಾಚ್ ಬಾಟಿ ಐಕ ಬೇರೆ ಎನ್ನ ಬೋಡದಿ ಇತ್ತ ದಾದ ಮಲ್ಪಲ್ ಗೊತ್ತುಂಡೆ ಎಲ್ಲ ದಮ್ ಮುಸುಲ್ ದೆಪ್ಪೆರ ಎಂಚಿನ ನಾಯಿರ್ದೆ ಕಡೆ ನೆರ್ಪಲ್ಲಿ ಮುರಾಣಿ ಪುರ್ಚಂದಿನ ಪಾಸೆಟ್ ನೆರ್ತಾಲ್ ನಾಯಿಂಡೆ ಮೋಣೆ ಅಂಕಮದ ಭಕ್ತಿ ಜಲ್ಲಿ ಪಕ್ಕಡೆತಿನ ಇರು ಒಟ್ಟು ನಾಯಿಂಡೆ ಮೋಣೆ ಮದ ಅಂಚತ್ ಇತ್ತ ದಮ್ ಮುಸುಲ್ ದೆಪ್ಪೆರ ಮಡ್ಪುಜಾಲ್ ದುಂಬೆಂಕ್ಲಿ ಏತು ಹೊಂದಾಣಿಕೆ ಇತ್ತ ಕಂದಪ್ಪ ಎಂಕ್ಲಿ ಏತು ದೂರದ ಇತ್ತಲ್ಲ ರಾತ್ರಿ ಕಾಯ್ತಲ್ಲ ಅಂತ ಬರು ಇತ್ತೀಚ್ ಇತ್ತ ಎಂಕು ಏನು ಏತು ಸಮಯ ಖಾಲಿ ನೆರಡೆ ಮಾತ್ರ ಅತ್ತು ಎರಡತ್ತಪ್ಪ ದಮ್ ಮುಸುಲ್ ದೆಪ್ಪೆರ ಮಡ್ಪುಜಾಲ್ ಇತ್ತ ಪೆಟ್ಟು ಬುರ್ನ ಉಸುಲ್ ದೆಪ್ಪೆರ ಬಲ್ಲಿಂದ ಪಿಕ್ಚರ್ದ ವಿಷಯನು ಇಲ್ಲಡೆ ಕನಾರ ಬಲ್ಲಿ ದಮ್ಮು ದೆಪ್ಪೆರ ಬಲ್ಲಿ ದಮ್ಮು ದೆಪ್ಪೆರ ಬಲ್ಲಿಂದ ನಾಲ್ಡು ಬತ್ತು ನಾಲೇಟ್ ಭತ್ತನ ತೈಪುಜಿ ನಾಲೇಟ್ ಪಾತೆರ್ ರಾಹುಲ ರಾಹುಲ ಅನ್ಪುಡಕ್ಕೆ ವಿಷಯ ಎಂಚಿನ ಬಂಡ ಬುಡಿತಿ ತುಂಬು ನಮ್ಮ ಒಂಜಿ ಪಾತೆರ್ ಎಂಚಿನ ಬೋರ್ಡ್ ಉಂದನ್ನ ಇತ್ತ ಬಂದ್ ಅಳವಳುಂಡು ನಮ್ಮೊಳಗೇನು ಹೌಜ ಈಗ ಕೆಲವು ಎಕ್ಸ್ಟ್ರಾ ಪಾಡುವರು ರಾಹುಲ್ ಅವೆಟ್ಟೆತ್ತು ಅದು ಕೋಪ ಬಂದ ಅಂಚಂತ ನನ್ನ ಆತ್ ಒಂಜಿ ಲೆಕ್ಕೋಗಿ ಚೆನ್ನ ಅವು ಒಯ್ದಾದ ಮೆಂತೋಣ ಯಾರು ನಮ್ಮ ಊಸಂಟೆ ಅವು ಅಂಚತ್ತು ಸರ್ ಕನ್ನಡ ಪಾತಿರ್ದು ಬಲ ಹಾಪುಂಡ ತುಳಿ ಸರಿ ಅವು ಅಂಚತ್ತು ಸರ್ ಅವು ಇರ್ನ ಮಗನ ಕೆಬಿಕ್ ಪೋಯಿನ ಊಸಂಟೆಲ್ ಬೆರ್ತಿ ಈ ಕಪ್ಪಗ ನೈನ್ ಹೋಯ್ತು ತೆತ್ತದೆ ಕಾರ್ತಾಟಿಗೆ ಬರ್ತೀನಿ ಚಂಚ ಮಾಡ್ತಂದು ತೈತೆ ಬರ್ತದ ಬಿತ್ತರ್ ಬೋಡ ಅದು ಊಸಂಟೆ ಬೇಕಾ ಹೋಗೋತ್ ಬೋಚು ಕಾನ್ಸುಲ ಮಾಡ್ತದು ಕಾ ಬೋಡ್ಕಿ ಚಬುತಾ ಯಾಕೆರೆ ಕ್ಲಿಯರ್ ನಿಕಲ್ ಎಂಚ ಒಂಜಿ ಕಾಸ್ಪಾಡ್ನಕ್ಲಿಗೆ ಏತು ಬೆಚ್ಚ ಹಾಪುಂಡು ಹಕ್ಕಲು ಏತು ತಗಡು ಬೆಚ್ಚ ಹಾಪೇರಂದು ನೆಟ್ಟು ಗೊತ್ತಾಪುಂಡು ದೇಪಣ್ಣಕ್ಕೆ ಕಾಸ್ಪಾಡ್ದಿರು ಬಂಗದ ಕನ್ ಅಂಚಾದಪ್ಪನಕ ನಮ್ಮ ಶಾಂತಿಯುತವಾದ ಸೌಹಾರ್ದ ಶಾಂತಿ ಉಂದೇನು ಶಾಂತಿ ಸಮಾಧಾನ ಮಾಡ್ಕೊಂಡು ತುಲೆ ಹೋಗೋತ್ ಬೋಚ್ ಮಾಡ್ಯಾ ಹೋಗೋತ್ ಬೋಚ್ ಈ ಪಾತಿರುಚಿ ಎಂಬೆ ಏರು ಸಾಧು ಪಾತಿರುಚಿ ಬಿಡು ನಮ್ಮ ಬೇತೆ ಪಾತಿರ್ಗ ಆಯ್ನ ಒಂಚೂರು ತಿಳಿ ಮಲ್ಪೆರೆ ಬೋಡದ್ ನಂಬೆ ಬೇ ಕರ್ಕಳದೆ ಸಾಧು ಪಲ್ಲೆ ಸರ್ ಚೆನ್ನಪ್ಪ ನಿನ್ನ ಈ ಆಯನ ಓದುವುದು ಇರು ಈ ಸಿನಿಮಾ ಮಲ್ಪೆರೆ ಪಿದಾಡಿಯಾರು ಕೇಪಲ ಪದವು ದಾಲ ಇಜ್ಜಿ ರಾಹುಲ್ ಫಸ್ಟ್ ಎಂಚಿನ ಅಂದಕ್ಕೆ ಎಂಡ ಒಮ್ಮೆ ಒಂಜಿ ಎಲಿ ಪನ್ಪುಣ ಎಂಚಿನ ಒಂಜಿ ಎಂಚಿನ ಎಲಿ ಶಾರ್ಟ್ ಮೂವಿ ತಿಗಲ್ದ ಕಟ್ಟ ಮಲ್ತೆ ಮೌಸ್ ಎಲಿನ ಪತ್ತದ ಆಲ್ಬಮ್ ಸಾಂಗ್ ನಿಜವಾದ ಮಲ್ಪೆರೆ ಪೋತೀನಿ ಎಲಿ ಆಲ್ಬಮ್ ಸಾಂಗ್ ನಲಿಪುಡ ಇಜ್ಜಿ ಪಂಡೆ ಎಲಿತ ಶಾರ್ಟ್ ಮೂವಿ ಮಲ್ದೆಗೆ ಐಕೊಂಬಾಗ ಇಡೀ ಅಂತಾರಾಷ್ಟ್ರೀಯ ಮಟ್ಟದ ಮ್ಯಾಗ ಅವಾರ್ಡ್ ತಿಕ್ಕನಿ ಆ ಅವಾರ್ಡ್ ಪತ್ತೊಂಬತ್ತಿ ನಿಜವಾದ ಸತ್ಯ ಎಲಿದು ಯಾರು ಯಾನು ಮೇನೆ ಎಲಿನ್ ತೂ ತಿನೇ ಮೇನೆ ಕಾಲಿ ತೂಯಿನಿ ಅವಾರ್ಡ್ ಅವಾರ್ಡ್ ತೂ ತಾನಗಾನ್ ಒಂಜಿ ಕಾರ್ಕಳದ ಒಂಜಿ ಜವನ ಅವಕಾಶ ಕೊರಕ ಅವಕಾಶ ಕೊಡ್ತೀನಿ ಎಡ್ಡೆ ವಿಷಯ ಹೃದಯ ಶ್ರೀಮಂತಿಗೆ ನಾನು ಮೆಚ್ಚಿ ಎಡ್ಡೆ ಉಂಡು ಎಲ್ಲಿಯ ಜೀವಾಂಡಲ ಹೃದಯ ಮಲ್ಲ ಇರ್ನ ಅವು ಇಂಕ ಸಮಾಧಾನ ಉಂಡು ಈ ಬೇತೆ ಬೇತೆ ದಾದ ಮತ ಮಲ್ದ ಚೆನ್ನಪ್ಪ ಸರ ಯಾ ಸ್ಟಾರ್ಟಿಂಗ್ ಮಾಡ್ತೀನಿ ಎಲಿ ಅವು 1.5 ನಿಮಿಷ ಅದಾವು 1.5 ನಿಮಿಷದ ಒಂದು ಶಾರ್ಟ್ ಮೂವಿ ಐಟ್ ರಾಜ್ಯ ಪ್ರಶಸ್ತಿ ಅವೇಡ ಬೊಕ್ಕ ಅಂತಾರಾಷ್ಟ್ರೀಯ ಮಟ್ಟ ಪೋನ್ ಅಂತಾರಾಷ್ಟ್ರೀಯ ಮಟ್ಟ ಎಲಿಕ್ ರಾಜ್ಯ ಪ್ರಶಸ್ತಿ ರಾಜ್ಯ ಅಂತಾರಾಷ್ಟ್ರೀಯ ಮಟ್ಟ ಪೋನಾಗ ಎಲಿ ಪೆರ್ಗುಡೆ ಎಲಿ ಬಾರಿ ಪಕ್ಕ ಪಕ್ಕಡ್ ಬೋಂಡು ಸರಿ ಅಂಚ ಸರ್ಟಿಫಿಕೇಟ್ ಪತ್ತಾತು ಮೇರಡ ತೋಜಪ್ಪ ಐಟ್ ಸರ್ಟಿಫಿಕೇಟ್ ಡನ್ ಐಟ್ ಬೊಕ್ಕ ಬೇತೆ ಬೇತೆ ಮತ ಮಲ್ತಗೆತ್ತ ಐಡ್ ಬೊಕ್ಕ ಅರನೆ ಮಲ್ತೆ ಐಡ್ ಬೊಕ್ಕ ವಿಷಯ ಮರ ಎಂಚ ಮಲ್ತ ಏನು
ಸ್ಕ್ರಿಪ್ಟ್ ಸರ್ ಸ್ಕ್ರಿಪ್ಟ್ ಅರಣೆ ಅರಣೆ ಐಡ್ ಬೊಕ್ಕ ಕುಲಿಂಪೆ ಕುಲಿಂಪೆ ಐಡ್ ಬೊಕ್ಕ ಒಂಜಿ ತಗುಲೆ ಬಂದು ಮಲ್ತೆ ಪೆಸ್ಟ್ ಕಂಟ್ರೋಲ್ ದಕ್ಕಲ್ಲ ಪೂರ ನಿನ್ನ ಪಿಕ್ಚರ್ ಸರ್ ಇತ್ತೊಂದು ಪೊಸತ್ ಮಲ್ದೆ ಓ ಆ ಬುಲ್ಕಂದೊಡಿ ಮಂತೊಂದುಲ್ಲೆ ಅಲೆ ಅಲೆ ತೆಲುಪು ಅಂತಿದ್ದ ದಾದೊಂದು ಬೊಕ್ಕ ತೆಲಿಪುನನಿ ಬೊಕ್ಕ ಸಾವ ಅರಣೆ ತಗುಲೆ ಉಮಿಲು ಚಟ್ಟವನು ಓಕೆ ವೀಕ್ಷಕರೇ ಇತ್ತೆ ನಮ್ಮ ರೆಡ್ ಸಿನಿಮಾಲ ಮೂಲ ರೆಡಿ ಆತನ ತೇರಂಟೆಲ್ಲ ಈಜಂತ ಊಸಂಟೆಲ್ಲ ರೆಡ್ಡಲ್ಲ ರೆಡಿ ಆದ ಪುನಗ ನಮ್ಮ ಇತ್ತ ಬಜೆಟ್ ಏತಂದು ಏರಿಗಳ ಗೊತ್ತಿಜ್ಜಿ ನಂಗಿತ್ತ ಅಗಲ್ಡನಿಗೆ ಏನಿಗ ನಬೆ ಸನಿಲ್ ಸನಿಲ ನವಿಲ್ ರಾಜ್ ಬಜೆಟ್ ಏತಂಬೆ ಬಜೆಟ್ ಮಲ್ಲದಲ್ಲ ಬಜೆಟ್ ನೆಕ್ ಹೆಚ್ಚು ಹೆಚ್ಚು ಬಂಡ 45 50 ಲಕ್ಷ ಲೋ ಬಜೆಟ್ ಅತತ್ 55 ಆತ 55 ಅತತ್ ಅಜ್ಪ ಆತನ ಅಂದತೆ ಅಜ್ಪ ಆದಿಪ್ಪ ಅಜ್ಪ ಎತ್ತು ಬಣ್ಣಿ ಅಜ್ಪತ್ತೈನ ಆತನ 75 ಲಕ್ಷ ಇವನ ತಿಗಲಿಗೆ ದೀತಂಡ ರಾಹುಲ್ರೆ 40 ಲಕ್ಷ ತೇರಂಟೆಯನ್ನು ಸುಳ್ಳಿ ಕಟ್ಟಾವೆ ಎಂದು ಬಂತೇವೆ 75 ಅಲ್ಲ ತೇರಂಟೆ ಸುಳ್ಳಿ ಕಟ್ಟದಿ ಯಾನ್ ಸುಳ್ಳಿ ಕಟ್ಟದು ಬೋತೆ ಇಮನ್ ದೀವೋಲಿಯ ಮಲ್ಲ 75 ಲಕ್ಷ ರೂಪಾಯಿ ಆತನ್ ಇತ್ತೆ 75 ಆತ ಇದು ಇತ್ತೆ ಆನ್ಲೈನ್ ಪಬ್ಲಿಸಿಟಿಗೆ ಒಂಜಿ ಚೂರು ಆನ್ಲೈನ್ ಬಿಡ್ಸಿ ಯಾವ ಸರಿ ಅವಳು 75 ಆತನಿಗೆ ವೀಕ್ಷಕರಿಗೆ ಕೇಂಡರತ್ತ ಒಂಜಿ ಸಿನಿಮಾಗ ಪಿದಾಡ್ನಾಗ ಕಮ್ಮಿ ಇಪ್ಪುಂಡು ಐದು ಬಕ್ಕ ಅವು ಏರೊಂದು ಬೋಪು ಮ್ಯಾ ನಿಖಿಲ ಬದವು ಒಂದು ಕುಂಟಲ ಬದವು ಕೇಪಲ ಬದವು ಈ ರೇತು ಪಾಡ್ದಾರು ಎಂಡ ದಾಲ ಕೇಳೊಚ್ಚಿ ಮೇರೆ ಹೆಂಚಿನ ಕೇಳು ತುಂಬ ಎಂಡ ಕೇಳೊಚ್ಚಿ ఒక ಕಾಸು ಕೊಡ್ತೀನಿ ಕಾಸು ಬೋರ್ಡ್ ಪಂಡದಿತ್ತಿ ಯಾನ ಎಕ್ಕೊಂಬಾಗ ಕಾಸಿಗೆ ಅರೇಂಜ್ಮೆಂಟ್ ಮಲ್ತೆ ಕಣತ್ತದ್ದು ಬಟ್ಟಿಡ್ ಪಾಡ್ದು ಬಿಡಿ ಐಟ್ ಏತ್ತು పోతును ఎంచిన పోతును యాంతు అవు ముగ్గే బక్క పిర పండే పిర కాసావుడు ఒక పిర 15 పాడి 15 పాడదు మనదాని కాండ తోపే 15 లజ్జి బట్టి లజ్జి సాధు చెనప ఏతు బడ్జెట్ పోతుండు బట్టి ఏతు పాడిತ್ತು ಇದನ ಗೋಣಿ ಆಜನ ಪನ್ಪನ ದಲ ಮಲ್ಲ ಸಂಗತಿ ಎತ್ತು ಸರ್ ಮುಕಲಿಡ್ದು ಕಮ್ಮಿಂಡ ಮಲ್ಲ ಸಂಗತಿ ಎತ್ತವು 1.5 CR ಹತ್ರ ಪಾಡ್ದಿನೇಟು 1 CR ಬಟ್ಟಿಡು ಒಂಜಿ ಕೋಟಿ ಚಿಲ್ಲರೆ ಇತ್ತೇನೆ ಸರ್ ಆತಿತ್ತೇನ ಎನ್ನ ಬೊಡೆತಿ ಕೋಣಿಟ್ಟು ಕಂತು ಕೊರಿಯಲ್ಲ ಯಾನ ದೊರತೆ ತಾತು ಬೋತನ 1 ಕೋಟಿ 1 CR ಕರಿದು ಮಲ್ಲ ಸಂಗತಿ ಎತ್ತು ಸರ್ ಮಲ್ಲ ವಿಷಯ ಎಂಕದಾಲ ಅವು ಸಿಲ್ಲಿ ಬಜ್ಜಿ ನಿಕ್ಕ ಮಲ್ಲ ತೋಜೋಡು ನಾ ಬಟ್ಟಿಗೆ ನನ್ನ ಏತ್ ಪಾಡ್ದೋಡು ರಾಹುಲ್ ಹಲೋ ಹಲೋ ಮಲ್ಲಿಕ ಮಲ್ಲಿಕ ಎನ್ನ ಬಡಿದಿ ಸ್ವಂತ ಸ್ವಂತ ಮಲ್ಲಿಕ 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 ಆಂಡೆ ಆಂಡೆ ಯಾನು ಅವು ಪಂಪೆ ಬತ್ತು ಪಂಪೆ ಯಾನ್ ಬರ್ಪೆ ಒಂಚೂರು ಇತ್ತ ಬರ್ಪೇನ್ ಹೌದ ಅಕುಲ್ ತೇರಂಟೆ ಪಾಡು ಇರ್ನ ಊಸಂಟೆ ಮತ್ತೊಂದು ಪೋಡ್ಚಿಂದ ಪಂತಿರತ ಯಾನು ಫೋನ್ ದಿಲ್ಲ ದೀಪ್ ಫೋನ್ ದೀಪನತ್ತು ಬಲೆ ಇರ್ನ ಎತ್ತಿಗೆ ಮಾಡುವೆ ನು ಬೋಡ ಊಸಂಟೆ ನೇ ಇಲ್ಲ ಅಂತ ಇದು ಕಟ್ಟಿನ ಸತ್ಯ ಪಂಪೆ ಮರೆ ನನ್ನ ಬೋಡತಿನ ಪಾಲ್ದ ಜಾಗ ಬೈದಿನ ಅಲ್ಲಿಗೆ ಬೈದಿನ ಜಾಗನ ಮಾರ್ದು ಮನ ಊಸಂಟೆ ಮೇನ ಫೀಲಿಂಗ್ ತೂಲೆ ಈ ಮೀತ ಫೀಲಿಂಗ್ ತೂನಾಗ ಈ ಪಿಕ್ಚರ್ ಬೋಡ ಪನ್ಪಿನ ಒಂಜಿ ಕೆಲವೇರ್ನ ಮಂಡೇಡಿ ಬತ್ತು ಅವು ಭಾಷೆಗೆ ಬೋಡಾದ ತ್ಯಾಗ ಮಲ್ತಿನ ವ್ಯಕ್ತಿನ ಕಣ್ಣಡು ನೀರು ಬರ್ಪಿ ನೀರತ್ತವು ನೆತ್ತೇರವು ಗೊತ್ತಾಯ್ತು ಬುಡಿದೇವು ನಾ ಇಟ್ಟು ಕಡೆ ನೀರು ನೋಡತ್ತಿ ಸರಿ ಇತ್ತೆ ವಿಷಯಕ್ಕೆ ಬರ್ಕ ಕುಮಾರಣ್ಣ ಇತ್ತೆ ನಮ್ಮ ತೇರಂಟೇಡ್ ಆಕ್ಟರ್ ಆಕ್ಟ್ರೆಸ್ ಪೂರ ಕಾಸ್ಟಿಂಗ್ ಏನೇನು ಮಾತಾಡ್ದಾರ ರಾಹುಲ್ರೆ ಇತ್ತೆ ಹೊಸ ಜೋಕುಲ್ ಮತ ಬೈದೇರು ಅಕ್ಲೆಗೆ ಅವಕಾಶ ಕೊರ್ಕ ಅಕ್ಲೆ ಕಾಸ್ಟ್ ಒಂಚೂರು ಕಮ್ಮಿ ಕೊರಂಡ ಹಾಕೊಂಡು ಬಂದು ಯಾನ್ ಹೊಸ ಜವನರೇನೆ ಪಾಡ್ದು ಲೋ ಬಜೆಟೆಡ್ ಮಲ್ಪಗ ಅಂದ್ರೆ ಎಡ್ಡ ವಿಷಯ ಇಂಬೆಡ ಪಂಡಿನಿ ಇಂಬೆ ಪಂಡೆ ಅಕುಲ್ 4 ಜನ ಬೋಡೆ ಅಂದು ಮಂಡೆ ಅಕುಲ್ ಕಮರ್ಷಿಯಲ್ ದೃಷ್ಟಿ ಅಕಲ್ನ ಮಂಡೆ ಇತ್ತು ನಂದ ಥಿಯೇಟರ್ ಜನ ಬರ್ಪೆ ರಿಜಿನ ಟಾಕೀಸ್ ಜನನೇ ಬರ್ಪುಜಿಂದ ಪಂಡೆ ಅಂದೆ ಪಂಡಿಲಕ್ಕನೆ ಪಂಡೆ 75 ಲಕ್ಷ ಇಮನ ತಿಗಲಿಗೆ ದಿಯೆ ಕುಮಾರಣ್ಣ ನವಿಲ್ ರಾಜ್ ಪಂಪಿನ ಕೆಲವು ಸರ್ತಿ ಕರೆಕ್ಟ್ ಅವು ದಯಬನ್ನಗ 4 ಜನ ಅಕಲೆ ರಂಗಭೂಮಿ ಆವಡು ಸಿನಿಮಾ ಆವಡು ಪಾಪ ಬಾರಿ ಬಂಗ ಬೈದಿನ ವ್ಯಕ್ತಿ ನಕಲು ನಾಲ್ಲ
ಇನ್ನು ರಂಗಭೂಮಿಡ್ ಓಡೆ ಪೋಂಡಲ ಆ ಪುದರ್ ಕೇನಿ ಕೂಡಲೇ ಜನಕುಲ್ನ ಕೆಬಿ ಒಂಜಿ ನಮೂನೆ ಇರ್ಮನೆ ಆಯ್ಲೆ ಕಾಪುನು ನಮ್ಮ ತುಳುನಾಡದ ಜನಕುಲು ಅಕ್ಕಲು 4 ಜನ ಬೋರ್ಡೊಂದು ಜನಕುಲನ ಒಂಜಿ ಅಭಿಪ್ರಾಯ ಎಂಚಿನೊಂಜಿ ಸೆಲ್ಫ್ ಪಬ್ಲಿಸಿಟಿ ಇದೆ ಮಾರಿ ಕೇಪಲ ಪದವು ಇರ್ನೆಟ್ ಏರ್ ಮಾತಾಡ್ಲೇರಿಯೇ ಉಲ್ಲೇರ ಬಾರೆ ಪಾತ ಉಲ್ಲ ಅಯ್ಯ ಬೋರ್ಮಂಟದ ಏನು ಓಳರಿ ಆಯ ಉಲ್ಲೆ ಮಗ ಗಲ್ಗೆಲ್ಗೆ ಮಾರಿ ಮಾರಿ ಅನ್ಪತ್ತವ್ರಿ ಉದ್ದದೆ ವಾಮಂಜೂರು ಪಾತಿರ್ ಬೆಟ್ಟಿಗೆ ನಾಳೆ ಇದಾಯ್ ಮಾಡಿ ಆಯಲ ಉಲ್ಲೆ ಮಗ ಆಯುರಿ ಉಲ್ಲೆ ಓವರ್ ಬ್ರಿಡ್ಜ್ ದಾಟಿಟ ಒಂಚ ದುಂಪೋಣ ಗುಲ್ಲು ಏನಿಲ್ಲ ಪಾಸಿಂಗ್ ಅನ್ನೋದು ಮೆಲ್ಲ ನಡ್ತ ಆಯ್ ಸ್ಲೋ ಬರ್ಪೆ ಆಯ್ ಫೋನಾಗ ಕಾರ್ ತಟ್ಟ ಪಿಜಿನ್ ಸಯ್ಯ ಅಂತ ಸ್ಲೋ ಬರ್ಪೆ ಆಯಲ ಉಲ್ಲೆ ಪಡೀಲ್ ಸರ್ ಪಡೀಲ್ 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 ಅಕಲ್ ಮಾತ ಉಳ್ಳೇರು ಸುಮಾರು ಜನ ಉಳ್ಳೇರು ಮಾತ ಯಾವ ಅಂಚೆ ಕುಟಾಲಿ ಆಯ್ ಗುಂಗುರು ಕುಚಾಲ್ದೆ ಉದ್ದದೆ ಉಲ್ಲೇತ ಆಯ್ ಗುಂಗುರು ಕುಚಾಲ್ದೆ ಉಲ್ಲೆ ಆಯ್ ಬಣ್ಣಗೆ ಹೆಂಗ್ ಲಕ್ಕ ತುಂಬ್ತೋಡ್ಗೆ ಮಾರ್ರೆ ಅದು ಕಾಚು ಮಾಡಿ ಯಾನು ಆಯ್ ಬಣ್ಣಗೆ ಅಂತ ಲಕ್ಕ ತುಂಬ್ತೋಡು ಕುಮಾರಣ್ಣ ಅವ ಯಾನ್ ಬಣ್ಣಗ ಅದೇ ರಪ್ಪ ತಿರ್ಗಿನಿ ಇದೇ ತೇರಂಟದ ನಾಯಕಿ ನಟಿ ಏರಿಂದು ನಿಕ್ಲೆ ಒಂಜಿ ಸಸ್ಪೆನ್ಸ್ ಉಪ್ಪು ಅವು ಏರಿಂದು ನಮ್ಮ ಕುಮಾರಣ್ಣ ನಾಯಕಿ ಏರೇನು ಪಾಡ್ದಾರೆ ಮೇರೆ ಯಾನ್ ಪಂಡ ರಾಹುಲ್ ರೇ ನಮ್ಮ ಒಂಜಿ ಸ್ಥಳೀಯ ಪ್ರತಿಭೆನೆ ಈ ಭರತನಾಟ್ಯ ಇನ್ನು ಡಾನ್ಸ್ ಮತ್ತೆ ಗೊತ್ತಿತ್ತೇನೆ ಅಂತ ಭಾಷೆ ಗೊತ್ತಿತ್ತೇನೆ ಅಂತ ಭಾಷೆ ಇತ್ತಿನ ಒಂಜಿ ಕುಡ್ಲದನೆ ಒಂಜಿ ತುಳುತ ಪೊಣ್ಣನ ನಾಡ್ದು ನಮ್ಮ ಲೋ ಬಜೆಟ್ ಪಿಕ್ಚರ್ ಅತ್ತ ಕರೆಕ್ಟ್ ಅಂಚ ನಾಡ್ದು ಮಲ್ಪುಗ ಪ್ರತಿಭೆಲು ಮೂಲ ಬೋಡನ ತುಪ್ಪನಾಗ ನಮ್ಮ ಓಡೋಡಿದೆ ಈ ಬೇಡ ಬಂಡೆ ಇಮೇಂಜಿನ ಬಂಡೆ ಇಂಬೆ ಬಂಡೆ ಬ್ಯಾಂಗ್ಳೂರ್ದು ನಮ್ಮ ಹೀರೋಯಿನ್ ಕನಕ ಬ್ಯಾಂಗ್ಳೂರ್ದು ಕಂತಂಡು ಅವು ನಮ್ಮ ಕೊಂಜಿ ಬೇತ ಕನ್ನಡ ಡಬ್ಬಿಂಗ್ ಗೆಡ್ಡೆ ಹಾಕೊಂಡು ವೈಡ್ ಮಾರ್ಕೆಟ್ ತಿಕ್ಕೊಂಡು ಸ್ಯಾಟಲೈಟ್ ತಿಕ್ಕೊಂಡು ಸುಡ್ಕಾಡ್ ತಿಕ್ಕೊಂಡು ಬಂದು ಪುರ ಎನ್ನ ಮಂಡೆ ದಿಂಜಾಯಿ OTT ತಿಕ್ಕೊಂಡು ಪೂರಾ ತಿಕ್ಕೊಂಡು ಬಂಡೆ ಇಂಬೆ ಅಲ್ಲಿ ತೊಂಜೇನು 19 ಪೂಜಾ ಅಂದು ಪೊಣ್ಣು ಪೂಜಾ ಅಂದೊಂಜಿ ಪೊಣ್ಣನ್ ಕಂತೆ ಅಲ್ಲೇನು ಕಂತನ ಮಲ್ಲೆತ್ತು ರಾಹುಲ್ ರೇ ಪೂಜಂತೆ ಅಲ್ಲಲ್ಲ ಈಮೇನಲ್ಲ ಒಂಜಿ ಅಬತ್ತಾರ ಮೀನಿ ತೂಣ ಉಂಡತ್ತೆ ಅವು ಮಂಡೆ ಹಾಳಾದು ಬೋತು ಇಡ್ಡಿ ದಿನ ಇಂಬೆ ಪೂಜೆ ಒಂದೇ ಪುನವೆಣ್ಣೆ ಇಂಬೆ ಅಲೆಗ್ಲಂಚೆನೆ ಡ್ರೆಸ್ ಆನಾಗ ಡ್ರೆಸ್ ಬರ ಮಲ್ತಾಯಿ ಬೊಕ್ಕ ಈಮೇಲೆ ಪುನ್ ಈಮೇಲೆ ಇಂಬೆ ಪೋದು ತೂದು ಇಂಬೆ ಓಕೆ ಮಲ್ಪುನ್ ಇಂಬೆ ಬೊಚ್ಚಿಂದ ಬಂಡ ಇಂಬೆ ಕೂಡ ಚೇಂಜ್ ಮಲ್ಪುನ್ ಮಕ್ಕಳ 2 ಗಂಟೆ ಐಕೆ ಅಂಡ್ ತಿಗಲ್ದ ಗಟ್ಟ ಅಲ್ಲಿಗೆ ಓಷನ್ ಪಾಲ್ಡ್ ರೂಮ್ 22,000 ರೂಪಾಯಿ ರಾಹುಲ್ ರೇ ಬೇಗರತ್ತು ನೆತ್ತೆರು ವೈದನ್ 22,000 ರೂಪಾಯಿ ರೂಮ್ ಕಾಸ್ಕೊಂಡು ನೀ ಮನ ತಿಗಲೆಗೆ ತಿಂಡು ಐತೊಟ್ಟಿಗೆ ಅಲ್ಲ ಅಪ್ಪೆಗೆ ಓಲ್ ಶೂಟಿಂಗ್ ಪೋಂಡು ಶೂಟಿಂಗ್ ದ ಕೈತಲ್ ಅಲೆಗೆ ಜಪ್ಪೆರ ಒಂಜಿ ಇಲ್ಲ ಅಲೆಗೆ ಜಪ್ಪೆರ ಇಲ್ಲ ಜೆತ್ತನ ಮಲ್ಲೆತ್ತು ಸೈಯಡಪ್ಪ ಅಲ್ಲಿ ಲೆತ್ತೊಂದು ಬೋಪಿ ನಿಂಬೇನೆ ಇಂಬೆ ಲೆತ್ತೊಂದು ಪೋದು ಆ ಪರಬುನು ಜಪ್ಪಡಾದ ಇಂಬೆ ಬರ್ಪಿನಿ ಬಾಕ್ ಇಂಬೆ ಬನ್ನ 2 ಗಂಟೆ ಅಲ್ಲಿ ಪಡೆದು ಬನ್ನ ಒರ್ತಿ ಜಪ್ಪುಂಡವಲು ಒರ್ತಿ ಬಗ್ಗೆ ಯಾನ್ ಒಟ್ಟಿಗೆ ಜಪ್ಪ ಅಲ್ಲ ಅಂಚಾಂಡು ಸರಿ ಪೂರ ಬುಡ್ಲೆ ಒಂದು ಕೊಂಚ ಸುದ್ದಿಗೆ ಹೀರೋಯಿನಿಗೆ ದಲ ಬಲಸೊಡಿಗೆ ಅಗೆಲ್ ಬಲಸಲೆಕ್ಕ ಹೀರೋಯಿನ್ ಹಾಲು ತಿನ್ಪಿನತ್ತು ಮೇರೆ ಅವು ತಿನ್ಪಿನತ್ತು ಒಂಜಿ ಲೋಕದವು ಅಲ್ಲಿಗೆ ತಿನ್ರೆ ಅಂಚಿನೇ ಅವಡು ಎಂಕುಲ್ ಖಾಲಿ ಅಲ್ಪ ಪಡ್ಗಂಜಿ ಎಂಕುಲು ಮಲ್ದ ಅಲ್ನ ಆ ಒಂಜಿ ಅಗೆಲ್ ಬಲಸಿಲಕ್ಕನೆ ಅವು ಪೇಪರ್ ಬರ ಬತ್ತಿತ್ತು ಐದು ಬೊಕ್ಕ ಒಂಜಿ ದಿನ ಜುಲಾಬ್ ಅಲೆಗೆ ಜುಲಾಬು ಆನಮನೆ ತಿಂದಿರ ಜುಲಾಬ್ ಅಬತರ ಬೋಪಿ ನಿಂಬೆ ಇಂಬೆ ಅಲ್ಲೇನು 11 ಪೋದು ಅಲ್ಲಿಗೆ ಡಾಕ್ಟರ್ ನಡೆ ಪೋರೆ ಇಂಬೆ ಡೈರೆಕ್ಟರ್ ಅವಡ್ಗೆ ಇಂಬೆ ಅಲ್ಲೇನು 11 ಪೋದು ಅಲ್ತು ಬನ್ನ ಕುಡ ಆನಿ 2 ಗಂಟೆ ಒಂದು ಪೂರ ಇಮ್ಮನ ಸರಿ ಆವಡೆ ಹೀರೋಯಿನ್ ನಿಖಲ್ನ ಹೀರೋಯಿನ್ ಕತೆ ಕೇಂಡೆ ಮೇರೆ ಇಂಚಿನ ಪದವು ಕೇಪಲ ಪದವು ಅರಿಯರನ್ ಕಂತಾರಿ ದಾಲ ದೂರ ದಾಲ పోతే ಅಂಚಿ ಇಂಚಿ ಮತ పోతినತ್ತೆ ನಮ್ಮ ಊರುಡ್ದೆ ಸಟ್ಟ ಮಲ್ತಿನ ತೋಜೋಡು ಈಗ ನಿಜವಾದ ಸತ್ಯವಾದ ಗೊತ್ತುಚ್ಚಿ ಏನೊಂದಿನ ಶೂಟಿಂಗ್ ಸ್ಪಾಟ್ ದಾನಿ ಫಸ್ಟ್ ದಾನಿ ಪೋನಾಗ ಹೊರ್ತಿ ಸೀರೆ ಮತ್ತ ತುತ್ತು ಏಸ ಬಾಡ್ದು ತರಕು ಜಲ್ ಬಿರ್ಕಲ್ ಬಾಡ್ದು ತಿರ್ಗೋ ಒಂದಲ್ಲ ಮಾಸ್ತಿ ಬೈದಿನ ಮಾರ್ನಿಮಿಯ ಇಂಚಿನ ಇಂಕ ಅಂದಾಜಾಯಿಸಿ ಬೊಕ್ಕ ಪ್ರೊಡಕ್ಷನ್ ಒಂಜಿ ಹುಡುಗೆ ಬಂಡೆ ಅವು ಹೀರೋಯಿನಿ ಸರ್ ಇವಳು ಹೀರೋಯಿನ್ ಅಂಚಾತ ಇಂಕ ನಿಜವಾದ ಗೊತ್ತು ಜಿಂದ ಗೊತ್ತೇ ಇಜ್ಜಿ ಅವ್ನಿ ಮೋನೆಲ್ಲ ಆತ ಪೊರ್ಲು ಚೆನ್ನಪ್ಪ ಒಲ್ತ ಬಣ್ಣು ರಾಹುಲರೇ ಅವೇನು ಬಾರಿ ಕಾಸ ದೋಸ್ತ ಕರ್ಕಳದಲ್ಲಿ ಮುಕ್ಳ ಸಂಬಂಧನೇ ಪೂರ್ಲು ಸಂಬಂಧ ಸರ್ ಕ್ಲೋಸ್ ಆತಿ ಟ್ಯಾಲೆಂಟ್ ಅಭಿನಯನು ಅರೆತು ಬರ್ತೀನಿ ಅಂಚಿತ್ತ ಪೊಣ್ಣು ಅಂಚ ಕಾರ್ಲಾಡಿದ ಯಾಲು ಇಪ್ಪೋಡ್ ಪನ್ಪಿನ ಉದ್ದೇಶ ಅಲ್ಲಿ ಪರ್ಸಿದ ಎಡ್ಡೆ ಟ್ಯಾಲೆಂಟ್ ಕುಡ್ಲ ಕನಕ ಮಾಡ್ಯಾನ ಎಂಚಲೊಂದು ಕಾಸು ಬಾಡ್ನೆ ಅಂದ ಆತ್ ಎಡ್ಡೆ ಹೀರೋಯಿನ್ ಅವು ಈ ಮಣಿಬಚ್ಚಿ ಯಾಪನ್ ಬಾ ಪಣ್ಣ ನನ್ನ ಬರ ದಾತ ಯಾಪನ್ ಪ್ಯಾನ್ ಯಾನು ರೆಡಿ ತಿನ್ನೋಡ್ದು ಬೊಕ್ಕ ಇಂಕಲ್ ಶೂಟಿಂಗ್ ಸ್ಪಾಟ್ ಇತ್ತೀನಿ ನಮ್ಮ ಇಲ್ಲದ ಮುಟ್ಟ ಬೋಳರ್ದ ಅಲ್ಪನಿ ಮುಟ್ಟ ಅಂಚೆ ನನ್ನ ಕಾಂಡೆ ಡ್ರೆಸ್ ಮಾಡ್ತದೆ ಆಯ್ ಬರ್ಪಣಿ ಒಕ್ಕಡೆ ತಾಯಿಗೆ ಬೊಕ್ಕ ಇಲ್ಲ ಪೋಲ್ ಎತ್ತ ಬಂದು ಯಾನು ವ್ಯಾಪಲ ಪಾಟ್ನ ಚಡ್ಡಿ ಬರ್ತು ಚಡ್ಡಿ ಚಡ್ಡಿ ಬೋಡಿ ಚಡ್ಡಿ ಚೆಂದ ನರಕ ಅಂಚೆ ಬತ್ತು ಕುಲ್ಲೆ ಕುಲ್ಲು ತಾನಾಗ ಆ ಪೊಣ್ಣು ನಡಿ ಬತ್ತಲ್ಲ ಹೇಯ್ ಹುಡುಗ ಇಲ್ಲಿ ಟಾಯ್ಲೆಟ್ ಎಲ್ಲಿ ನೋಡಿ ಬಾ ಅದ್ರಲ್ಲಿ ನೀರು ಉಂಟ ನೋಡು ಒಂದು ಕೊಡಪ ನೀರು ಹಾಕು ಎಂತ ಪಂಡಿನಿ ಆ ಪೊಣ್ಣು
ಎಂಚಿನ ಪ್ರೊಡ್ಯೂಸರ್ ಕಕ್ಕುಸು ಪ್ರೊಡ್ಯೂಸರ್ ಕಕ್ಕೋಸು ನೀರ್ ಪಾಟ್ ಪೈನಂಚಿನ ಆಲ್ ಪೊಣ್ಣು ವೀಕ್ಷಕರೇ ತೂಲೆ ಒಂಜಿ ನಿರ್ಮಾಪಕಕ್ಕೆ ಏತು ಮಾತ ಕೇನೋಡ ಅದು ಬರ್ಪುಂಡು ಅವ್ನು ನಿಕ್ಲ ಆಲೋಚನೆ ಮಾಡ್ತಾರೆ ರಾಹುಲ್ ಸರ್ ಹೌದು ಅದ ವಿಷಯದ ಬಂದಾಗ ಇಂಗ್ಲ ಪ್ರೊಡಕ್ಷನ್ ಒಂಜಿ ಹುಡುಗಿಯಲ್ಲಿ ಸೇಮ್ ಮೇರ್ಲಕನೆ ಗೌರ್ಮೆಂಟ್ ಮುಸುಂಡು ಮಾತ ಅಂಚೆ ಕೂಂಡೆ ಏರ್ಲ ಅಮರ್ ಜೋಕ್ಲು ಅಂಚಾಲ್ ಕನ್ಫ್ಯೂಷನ್ ಆದಿ ಇದು ಕುರೆಪಾಟ ಅಂಗಿ ಮಾತ ಪಾಡ ಬೈದ್ನೆ ಸರ್ ಅಂಚ ಕನ್ಫ್ಯೂಷನ್ ಆದು ಇಂದೇ ಜನ ಬಂದು ಅಲ್ಲಿ ಕನ್ಫ್ಯೂಷನ್ ಆದು ಪೇದಂ ಬಾತೆ ನಾತಿ ಪಕ್ಕದ ವಿಷಯ ಮನದ ಸಾರಿ ಕೆಂದಲ್ಲ ಹೇರಿ ಎಂಡ ಸಾರಿ ಕೆಂದಿ ಚಲ್ ಅವು ಹೆಚ್ಚಿನ ಅಂಶ ಯೂನಿಟ್ ಎಡಕ್ಕೆ ಒಂದು ಪುಡಿ ಇರ್ಲಕನೆ ಕುಡೋರು ಇಲ್ಲ ಆಯ್ಡ ಸಾರಿ ಅಂತ ಅಂಚೆ ಹೀರೋಯಿನಿ ಭಾರಿ ಎಡ್ಡೆನ ಭಾರಿ ಎಡ್ಡೆ ಸರ್ ಒಡೆ ಮುಟ್ಟ ಪನ್ನಗ ಯಾನ್ ಈತ್ನೆಟ ಅಲ್ಟ ದಾಲ ಕೇಂಡಲ್ಲ ದಾಲ ಪಂಡಲ್ಲ ಎಂಕು ಆ ವಿಷಯ ಇಡ್ಲ ಆಪುಜಿ ಬಂತು ಜಲತೆ ವೀಕ್ಷಕರೇ ತುಳು ಸಿನಿಮಾಗೆ ಅಪ್ಪಲೆ ಒಂಜಿ ಸಾಂಗ್ ಒಂಜಿ ಜೀವಾಳ ಅಪ್ಪಂಡ ಆ ಸಾಂಗ್ ಹಿಟ್ ಆಂಡ ಫಿಲ್ಮ್ ಹಿಟ್ ಆಂಡ ಲೆಕ್ಕ ಮೇರೆ ಪದವು ನಮ್ಮ ಸಿನಿಮಾಡು ಕುಮಾರಣ್ಣ ಏತ್ ಒಂದು ಪದಕಲು ಪಾಡ್ದಾರು ರಾಹುಲ್ 4 ಸಾಂಗ್ ಇತ್ತು ಶೂಟಿಂಗ್ ಸ್ಟಾರ್ಟ್ ಅಪ್ ನಡೆದು 4 ಸಾಂಗ್ ಒಂದು ಇತ್ತು ಇಂಬೆ ಪಂಡೆ ಒಂಜಿ ಐಟಮ್ ಸಾಂಗ್ ಬೋರ್ಡ್ ಎಂದು ಬಂಡ ಜವನರಗಿತ್ತು ಐಟಮ್ ಸಾಂಗ್ ಬೋರ್ಡ್ ಒಂದು ಬಂಡ ನನ್ನ 4 ಕೊತ್ತಿನ 5 ಕದ ಅವಡು ಬಂಡೆ ಆ ಒಂದು ಪಂಡೆ ಐಕ್ ಪೊಣ್ಣನ ಉಲ್ತು ಕನ್ನೋಡು ಚೆನ್ನೈ ಹಿಡ್ದೆ ಬೋರ್ಡ್ ಒಂದು ಬಂಡೆ ಚೆನ್ನೈದನೆ ಪೊಣ್ಣು ಬೋರ್ಡ್ ಒಂದು ಬಂಡೆ ಚೆನ್ನೈಗೆ ಬೋದು ಒಂಜಿ ಪೊಣ್ಣನ ಪತ್ತೊಂದು ಒಂಜಿ ಪುಳಿ ಮುಸುಂಟದ ಒಂಜಿ ಪೊಣ್ಣನ ಪತ್ತೊಂದು ಮೇಕಪ್ ಪುಳಿ ಪಕ್ಕ ತೇರಂಟದ ಸಿನಿಮಾ ತೇರಂಟದ ಒಂಜಿ ಸೆಟ್ ಬೋರ್ಡ್ ಒಂದು ಬಂಡೆ ಆ ತೇರಂಟದ ಉಲ ಹಿಡ್ದು ಪೊಣ್ಣು ಬರ್ಪಿನ ಸೀನ್ ಉಂಟು ಬಂಡೆ ಅವಳ ಆ ಒಂದು ಬಂಡೆ ಸೆಟ್ಗೆ 1 ಲಕ್ಷ ರೂಪಾಯಿ ಕೂಡ ಪಾಡು ತೇರಂಟೆಗೆ 1 ಲಕ್ಷ ಪಾಡ್ದ ಪೊಣ್ಣನ ಕಂತದ್ದು 40 ರಡ್ಡು ದಿನಕ್ಕೆ 75,000 ಲೆಕ್ಕ ರಡ್ಡು ದಿನಕ್ಕೆ 1.5 ಲಕ್ಷ ಕೊಡ್ತಾಯಿ ಮನ ತಿಗಲಿಗೆ 1.5 ಲಕ್ಷ ರಡ್ಡು ದಿನ ಕಾಣ್ ಆ ರಡ್ಡು ದಿನ ಆಯಿ ಬೊಕ್ಕ ಗುಡ ರಡ್ಡು ದಿನ ಶೂಟಿಂಗ್ ಬಂದಿನ ಹೌದೇ ದಯಬಂಡ ಆ ಪೊಣ್ಣು ಪೋಯರಾನಾಗ ಇಂಬೆ ಪನ್ಪಾದಿನಿ ಆಳ್ಟ ಇಮೇನೆ ಪನ್ಪಾದಿನಿ ಮುಜಿ ಕಸ್ದ ಈ ಆಳು ಬರಂದ್ರೆ ನಾನು ಪೋಗಂದೆ ಎನ್ನೊಟ್ಟಿಗೆ ಬರೋದೇ ನಾನು ಹೋಗಾದೆ ಇಮೆ ಅಲ್ಲೇನು ಪಾತೊಂದು ರಡ್ಡು ದಿನ ಚೆನ್ನಾಗಿ ಬೋತಿನ ಇಡೇ ಬಂದಾಗ ರಡ್ಡು ದಿನ ಶೂಟಿಂಗ್ ರಡ್ಡು ದಿನ ಚೆನ್ನಾಗಿ ಬೋದು ನವಿಲ್ ಅಲ್ಲೊಟ್ಟಿಗೆ ಒಂಜಿ ದಿನ ಇತ್ತಾನೆ ಅವು ಸಾಂಗ್ ಅವು ತಮ್ಮೆ ಅಲ್ಲೇ ಆಯನು ಬಿಡು ಏನನ್ನು ಪತ್ತೋನಿಯ ಹೆಂಗ್ ಮೊಬೈಲ್ಗೆ ಏನದೆ ಏನನ್ನು ಪತ್ತೋನು ಗಟ್ಟಿ ಪತ್ತೋನಿಯ ಅವು ಆಯ್ತಾ ಸರಿ ಕೇಪಲ ಪದವು ನಮ್ಮೆಟ್ಟು ಏತ್ ಪದಕುಲ್ಲ ಎಂಚಿನ ಮರ ಎಂಕ ಒಂಜಿಲ ಗೊತ್ತಾಪುಜಿ ತಾಗನಿಗೆ ಎಂಡೊಂಬೆ ಅಲ್ಪ ಪೋದು ಎಲ್ಲೆಲ್ಲ ತುಂಡು ಮಲ್ತೊಂತಿ ಅವಳೊಂಜಿ ಒಂದು ಪಾತೆರ್ನಾಗೆ ಈ ಮೇಟ್ ಒಂಜಿ ಪೆಟ್ಟದಾಗೆ ಎಂಜಿನ ಮಲ್ತೊಂದು ಸತ್ಯ ಉಂಟು ಶೂಟಿಂಗ್ ದಲ್ಪ ಸುತ್ತಿಗೆ ಏನೊಂದು ಜಾನ್ ಬೈಯಟ ಕರೆಕ್ಟ್ 5 ಗಂಟೆ 2 ನಿಮಿಷ ಒಪ್ಪುನಾಗ ಒಂಜಿ ಸ್ವರಗೇನು ಅಂತ ಅವು ಎಂಚಿನ ಅಡಿಗೆ ಗ್ಯಾಸ್ ಲೈಟ್ ಬರೋ ತೆಕ್ಕೊಂಡು ಅದೇ ಪಕ್ಕ ಅಂದಕ್ಕೆ ಒಂಜಿ ಸಾಂಗ್ ಬಂಡೆತ್ತ ಮೀ ಸಾಂಗ್ ಬೋಡೋದು ಎಂಡ 40 ಟ್ಯಾಂಕರ್ ಮಾರ್ರೆ ನೀರು ತರ್ಪಾದಿ ಅವು ಬರ್ಸದ ಹೀರೋಯಿನ್ ಬರ್ಸದ ಏನಾಡ ಪಂಡ ಮೇಡ ನ್ಯಾಚುರಲ್ ತೋದೆಲ್ಲ ನಿನ್ನ ನ್ಯಾಚುರಲ್ ಪಂಡ ಮರಿಯಲ್ಲ ದೆಪ್ಪುಗ ಇತ್ತೆ ಬರ್ಚು ಎಂಚಲ ನ್ಯಾಚುರಲ್ ಬರ್ಸ ಬರ್ಬಿಡೆ ಅವು ಸೊಟ್ಟು ಗಿತ್ತನೆ ಆಡು ಹೇಳ್ದಾಟಾಡು ಕಂತೆ 40 ಟ್ಯಾಂಕರ್ ನೀರು ಯಾವಂದ ಪಿರ ನೀರು ಕಲ್ಲೆ ಟಮಂಟ ನೀರು ಮುಗಿನ ನೀರಿಜ್ಜಿ ನನ್ನ ಇಜ್ಜಿ ಸತ್ಯವಾದ ಅನ್ಪುಂಡ ನೆತ್ತ ಗುವೆಲ್ದು ನೀರು ಹೆಚ್ಚಿ ಇತ್ತೇನೆ ಹೆಚ್ಚಿ ಬೊಕ್ಕ ಒಂಜಿ ಮನ್ಪ ಮೇರೆ ಶೂಟಿಂಗ್ ಟೈಮ್ ಉಂಡತೆ ಜನಕ್ಕಲು ತೋಜೊಂದೇ ಚಾಂಡು ಅಣ್ಣ ಮಧ್ಯಾಹ್ನ ಬ್ರೇಕ್ ದ ಟೈಮ್ ಮುಲ್ಪ ಬರ್ಪೇರಿಂದಿಚ್ಚಿ 42 ಜನ ಮನಸ್ಸು ಮಲ್ತೊಂದು ಉಪ್ಪು ಮೇರೆ ಅವಲ್ತ ಮತ್ತೆ ಬರ್ಪಿರಿ ವರ್ಕದಾನ ಜನ ಇಜ್ಜಿ ವೀಕ್ಷಕರೇ ತೂಲೆ ಒಂದು ಆ ಪಿಕ್ಚರ್ ಮಲ್ಪನ ಬಂಗ ಒಣಸಿಗನಗ ಜನ ಒಲ್ತು ಬರ್ಪುಂಡು ಪನ್ಪುಜೆ ಪನ್ಪೇರು ಮೇರು ಪದವದಾರು ಅಂಚಾದುಪ್ಪನಾಗ ವೀಕ್ಷಕರೇ ಸಿನಿಮಾ ಆನೆಗ ಯಾಪಲ ಕೆಲವು ಸರ್ತಿ ಸ್ವಾರಸ್ಯಕರವಾದ ಘಟನೆಗಳು ಮಾತ್ರ ನಡಪುಂಡು ಅಲ್ಪ ಶೂಟಿಂಗ್ ಅಲ್ಪ ನಮ್ಮಿಟ್ಟು ಕುಮಾರಣ್ಣದ ಅಲ್ಲ ಆತನ ಅಂಚಿನ ತೆಲುಗು ಅಂಚಿನ ಕಾಮಿಡಿ ಆತ ನಮ್ಮ ಎಂಚ ಬಂದಾಗ ಒಂಜಿ ಕಾಮಿಡಿ ಸೀನ್ ಬಂದಾಗ ಇತ್ತೊಂಜಿ ತೇರಂಟೆ ತೇರಂಟೆ ಬಂದಾಗ ಅವು ಹೀರೋ ಬರ್ತದ ಆ ತೇರಂಟೆನ ದೆತ್ತದ ಹೀರೋಯಿನ್ಗೆ ಧಕ್ಕೆರ ಅಪ್ಪ ಅಲ್ಲೂ ರೊಮ್ಯಾಂಟಿಕ್ ಸೀನ್ ಐದು ಪಕ್ಕ ರೊಮ್ಯಾಂಟಿಕ್ ಫಸ್ಟ್ ಅವು ಕಾಮಿಡಿ ಇರ್ಬೇಕು ಅವು ಪೋಡಿದಾಯ್ತು ಅವು ಐಕ್ ಬೋಡತ್ತೆ ನಮ್ಮ ಒಂಜಿ ತೇರಂಟೆ ರೆಡಿ ಮಾಡ್ತದ ಐಕ್ ಒಂಜಿ 150 ರೂಪಾಯಿ ಏತ ಐಕ್ ಒಂಜಿ ಡಮ್ಮಿ ರೆಡಿ ಮಾಡ್ತದ ದೀತು ನಿತ್ತೆ ಇಂಚ ಏತ 150 ರೂಪಾಯಿ ತೇರಂಟೆನ 150 ರೂಪಾಯಿ ಆತ 150 ರೂಪಾಯಿ ಅಂದ್ 21,000 ರೂಪಾಯಿ ಆತಂದ 21,000 ಖಾಲಿ ತೇರಂಟೆಗೆ ಅರಂಟುನತ್ತ ಕಾಸಿಗೆ ಅಪ್ಪ ಎಂಚಿನ ಆಡ್ಕೊಂಡಾಗ ಆತ ಪೊರ್ತು ಎಂಗಳು ಪ್ರಾಕ್ಟೀಸ್ ಬಂತೊಂದಿಲ್ಲ ಒಂಜಿ ನ್ಯಾಚುರಲ್ ಆದ ಒಂಜಿ ತೇರಂಟೆ ಬರ್ತದ ಕಾಕತಾಳಿ ಬೈದಿನ ಬೈದಿನಿ ಡೂಪ್ಲಿಕೇಟ್ ಉಂಡು ಅವಳುಂಡು ಮತ್ತೆ ಇಂಚತು ಒಂದು ನೆಂಗ್ ಪ್ರಾಕ್ಟೀಸ್
ಅವಾಗ ದಾದ ಬಂತಿ ಮೇಗೆ ಅವು ಹೀರೋ ಹೀರೋ ಗೊತ್ತಿಜ್ಜಿ ಯಾನ್ ಬೇಕಿದೆ. ತೋಂದುಲ್ಲೆ ಯಾನ್ ಉಪ್ಪಡ ಆಯ್ಲ ಕಾವನ್ನ ಪೋನು ಬೆದೆತ್ತೆ ಆ ರಿಯಲ್ ತೇರಂಟೆ ದೆತ್ತೆ ಅಲೆಗೆ ದಕ್ಕಿ ಆಲು ಬೋಡಿ ನವಿನ ಅಡಿಗೆ ಅವನಜ್ಜಿ ಕಾಮಿಡಿ ಆತರ ಬಂದೆ ಅವನು ಎನ್ನಿದ್ದು ಯಾರು ದಾದು ಎಕ್ಕಿಂಚಿನ ಪ್ರಿಯಕ್ಕೆ ಕಾಮಿಡಿ ಆಯ್ತು. ಓಕೆ ವೀಕ್ಷಕರೇ, ఆయన ತೇರಂಟದ ಕಾಮಿಡಿ ಬಂಡೆ ಅವು ನರಮಾನಿ ತೆಲುಪುನತ್ತು ಆಯ್ ಒರಿ ಅಂತ ಹೇಳ್ತೆ ಸೈಡ್ ಅಂಚ್ ನಮ್ಮ ಇತ್ತ ಪದವು ಹೋಯ್ ಮೇರೆ ಪದವರೆ ಇತ್ತೆ ನಿಕ್ಲೆಟ್ ದಾದ ಕಾಮಿಡಿದಲ್ಲ ಆತನ ನಿಕ್ಲನ ಶೂಟಿಂಗ್ ದಲ್ಪ ಇಂಕ ದಾದ ಆತನ ಗೊತ್ತು ಬೇರೆ ಇಂಬೆಡಗೆ ಇಲ್ಲಿ ಸ್ಪಾಟೆಡ್ ದಾಲ ಆತನ ಮೇ ಅಕಲ್ನ ಕಾಮಿಡಿ ದಾಲತ್ತು ಸರ್ ಸೆಟ್ ನಿಕ್ಲನ ತೆದರು ಅಮ್ಮ ಸೆಟ್ ತೆರ್ತು ಬಂಜ್ವೇನಪ್ಪ ನಂಚಿತ್ತು ಕಾಮಿಡಿ ಆತು ಎಂಕುಲು ಮಧ್ಯಾಹ್ನ ಬ್ರೇಕ್ ದಾರ ಮರತ ಮುದ್ದೆ ವನಸುಕುಲ್ದ ಮಾತಾಡಿನ ಪ್ಲೇಟ್ ಒಂಜೇ ಬಗೆದ ಕಚ್ಪುಂಡು ಒಂಜೇ ಲಕ ಬೇತೆ ಬೇತೆ 4 ಬಗೆದ ಕಚ್ಪುಂಡು ಮೇರ್ ನೈಟ್ ಮಾತ್ರ 5 ಬಗೆದ ಕಚ್ಪುಂಡು ಪ್ರೊಡ್ಯೂಸರ್ ಎತ್ತ ಹೆಚ್ಚಿನ ಅಂಶ ಏರಾನು ಚಟ್ಟಿಂಗ್ ಹಿಡಿದು ಬಾಡ್ದು ಪೇರ್ ಏರ್ ಮಾಡ್ದೀನಿ ಬೇತೆ ಜನಗಳು ಬಾಡ್ದು ನತ್ತವು ಮಿತ್ತು ಕಕ್ಕೆ ಮಾಡ್ದೀನಿ ಸರ್ ಎಂಗ್ಲಿಗೆ ಕಕ್ಕೆ ಮಾಡ್ದೀನಿ ಅಂತ ಏಪ ಗೊತ್ತಾಯ್ನಿ ಮೇರ್ ನಕ್ಕಿ ಬಕ್ಕನೆ ಬನ್ನಿ ಕಕ್ಕೆದ ಎಲ್ಲ ಫಂಡ ಬರ್ತಾರೆ ಅವಿಡ್ಲ ಬೊಕ್ನಿನ ಸರ್ ಈ ಜನ ಬಟ್ಟಾಳು ಈತು ಉಪ್ಪು ಪಾಡ್ದು ತೋವೆಂದು ಪಾಯಸ ಪಾಡ್ದು ಪುಡ್ಚು ನಿಕ್ಕ ಕಾಮಿಡಿ ಆಂಡ ಯಾವ ಸರಿ ವೀಕ್ಷಕರೇ ತುಲೆ ಇಂದು ಪೂರ ಹಾಸ್ಯ ಅಪಹಾಸ್ಯ ಮಾತಲ ಆಯ್ತಾ ಶೂಟಿಂಗ್ ದ ಟೈಮ್ ಉಂಡು ನಡಪುಂಡು ನನಗೆ ನಿಕ್ಲಿಗೆ ಗೊತ್ತಾವಡು ವೀಕ್ಷಕರೇ ಇತ್ತೆ ನಿಜವಾದ ಪನ್ಪುಣಿಂದ ಅಂಡ ಸೌಹಾರ್ದಯುತವಾದ ಆ ವಿವಾದನ ಒಂಜಿ ಪರಿಹಾರ ಮಲ್ಪನಂಚಿನ ಒಂಜಿ ಗಳಿಗೆ ಕೂಡ್ದು ಬೈದಂಡೆ ಇತ್ತನಮ್ಮ ಮೆರಡಕ್ಕೇನಗ ಎಂಚಿನ ವಿವಾದ ಕುಮಾರಣ್ಣ ಇರೊಂಜಿ ಪನೋಲಿ ಐತೆ ಪೇಪರ್ ಬತ್ತು ನೈಟ್ ಬತ್ತು ನ್ಯೂಸ್ ಮಾತ ಊಸಂಟೆ ನಾದೊಂದುಂಡು ತೇರಂಟೆ ತಿರುಗೊಂದುಂಡು ಈರ್ ಎಕ್ಕಡಿಜ್ಜ ಪಂಡಿನೇನೆ ಪನ್ಪರು ಕೇನ್ ನೆನೆ ಕೇನು ಅವರ ಮಾರ ಸೀದಾ ವಿಷಯಕ್ಕೆ ಬರ್ಪುಜಾರ ದಾಯ ಕುಲ್ಲಾದಿನ ಪನ್ಪನ ವಿಷಯಕ್ಕೆ ಬರ್ಪುಜಾರ ಒಂಚೂರು ಮಿಸ್ಟೇಕ್ ರಾಹುಲ್ ಸರ್ ಇತ್ತೆಯಾನು ತೇರಂಟೆ ಪನ್ಪನ ಸಿನಿಮಾನು ಮಲ್ದಾಯನ್ ಕೊಂಚ ಕಾಸು ಪಾಡ್ದಾಯನ್ ಅಂದಾಯನು ಐಟ್ ತಲ ಮಲ್ಲ ಲಾಭ ಬರ್ಪುಂಡು ಪನ್ಪನ ದೃಷ್ಟಿಡಿ ಅಂದಲ ತುಳು ಸಿನಿಮಾ ಕಾಸು ಪಾಡ್ದಿನ ಅತ್ತು ಪಾಡ್ದಿನ ಕಾಸು ಬರಡು ಎಂಕೊಂಜಿ ಪ್ರತಿವರಿಯಾಗಲ ಒಂಜಿ ಆಸೆ ಒಪ್ಪುಂಡು ಪಾಡ್ದಿನ ಕಾಸು ಬರಡು ಯಾನವಿನ ಆತ ಬಂಗೋಡು ತಯಾರು ಮಾಡ್ತದೆ ಎಲ್ಲೊಂಜಿ ರಿಲೀಸ್ ಏನು ಡೇಟ್ ದೀತೆ ಆತನಾಗ ಮೊಕಲ್ನ ಗ್ರೂಪ್ ಉಡೋರಿ ಪನೊಂದುಲ್ಲೆಗೆ ತೇರಂಟೆ ರಿಲೀಸ್ ಆಪಿನಾನಿ ಎಂಕಲ್ಲ ಉಸಂಟೆ ರಿಲೀಸ್ ಮಲ್ಪು ಅಂದ್ ಬಂದು ಮುಂದೆ ಯಾನು ಬುಡೋಲಿ ನೆಕ್ಕಿ ಇರ್ಪಂಡು ನೆಕ್ಕಿ ಯಾನ್ ಮನಿ ಪಂದೆ ಕೋಪ ಬರ್ಪಿನ ವಿಷಯ ಅಂದ್ ಏರು ಪಂತಿನಿಂದ ಆವಡತ್ತೆ ಮೇರೆ ನಿಕ್ಕಲ್ಲ ಗ್ರೂಪ್ ಉಡೇ ಅವರಿ ಪಂತಿನಿಗೆ ಅಂದ್ ಎಂಕಲ ಗ್ರೂಪ್ ಏರು ಫಲ್ಲೆ ನಿಕ್ಕಲ್ಲ ಪಂತಿನ ನಿಕ್ಲೆ ಗೊತ್ತುಂಡತೆವು ಒಂಜಿ ಕೆಲಸ ಮಲ್ಪುಗ ಇರೇಗಿತ್ತೆ ಕುಮಾರಣ್ಣ ನಮ್ಮ ರಡ್ಡು ಜಲ್ಲ ಮೂವಿ ಮಲ್ತಿನಕ್ಲು ಇರ್ನ ತೇರಂಟೆ ಅಂಡ ಇನ್ನ ಊಸಂಟೆ ಇತ್ತ ಕಾಂಪಿಟೇಷನ್ ಅಂದ್ವತ್ತೆ ಜನಕುಲು ಇತ್ತ ಇಂಚಿನ ಆತನ ಗೊತ್ತುಂಡೆ ಇತ್ತ ಜನಕುಲು ಫಿಲ್ಮ್ ತೂಪುನ ನೆಟ್ ಇಜ್ಜೇರು ಇತ್ತ ಅಕ್ಲ ಮೈಂಡ್ ಬೈದಿನ ಒಂಜೆ ಈ ತೇರಂಟೆ ಬಕ್ಕ ಊಸಂಟೆ ತಕ್ಲ ಪೈಪೋಟಿ ನಡ್ತೊಂದು ಮುಕ್ಲ ಪೆಟ್ಟು ತೂಡು ಯಾನಕ್ಕಿತ್ತೇರಡ ಪಣೊಂದುಲ್ಲೆ ಎನ್ನ ಊಸಂಟೆನ ಬರಿಕೆ ದೀಪ ಬೋಡ್ಲ ಸೈತ್ಯ ಪಾಡು ಊಸಂಟೆ ಪಾಡೆ ಸೈತ್ಯ ಪಾಡಂತ ಪಡ ದೊಡ್ಡ ಮಾಡ್ದೆ ರಾಹುಲ್ ಎಂತ ಅವು ಅಗತ್ಯ ಹೆಜ್ಜೆ ಈ ತೇರಂಟೆ ಮತ್ತೊಂದು ರಿಲೀಸ್ ಒಂದು ಪಾತಾರೆ ಇಂಚಿನ ನಿರ್ಮಾಪಕರು ತುಳುನಾಡಿಡ್ಬೋದು ಚಾಲೆಂಜ್ ಪಾಡ್ನತ್ತು ದೆಪ್ಪೆ ಇಂದು ಬರ್ರೆ ಬಲ್ಲಿ ಇಂದು ಸೌಹಾರ್ದತೆ ಆರು ದೇಕರಣ್ಣಗಳು ಊಸಂಟೆಯನ್ನು ಬರಿಕದಿದ್ದು ತೇರಂಟೆಗೆ ಜಾಗೆ ಬಿಡಿಯರು ಇಂದು ಸೌಹಾರ್ದತೆ ನಮ್ಮ ವಿಷಯ ಬರ್ಕ ಇದಕ್ಕೆ ಸಮಾಧಾನ ನಡತೈತೆ ಮಸ್ತ್ ಸಮಾಧಾನ ನ್ಯಾಯ ತಿಕ್ಕಣು ಇತ್ತೆ ವೀಕ್ಷಕರಿಗೆ ದಾದ ಪನ್ಪರು ದೇಕರಣ್ಣ ವೀಕ್ಷಕರಿಗೆ ದಾಲಜ್ಜಿ ನಮ್ಮ ದೇಕರಣ್ಣ ಬಂಡೆಯನ್ನು ಕುಮಾರಣ್ಣ ನಮ್ಮ ಇಂಡಸ್ಟ್ರಿ ತುಳು ಇಂಡಸ್ಟ್ರಿ ಇಂಚಿನ ನಿರ್ಮಾಪಕ ಇರ್ಬೋದು ಖಂಡಿತ ದಾಯಕ ಬಂಡ ಒಂಜಿ ಒಗ್ಗಟ್ಟು ದುಂಪೋಪನ ಅಂಚಿನ ಒಂಜಿ ವೇದಿಕೆ ರಾಹುಲ್ ನಿರ್ಮಾಣ ಮಲ್ತ ಕೊರಿಯ ಮಕ್ಕ ದಾದ ಬನ್ಪಿನಿಂದ ಮಂಡ ಹಿರಿಯ ಕಲಾವಿದರು ಕಿರಿಯ ಕಲಾವಿದರು ಮಕ್ಕಳು ಪೂರ ಒಗ್ಗಟ್ಟಿಡಿತ್ತದು ತುಳು ಚಿತ್ರರಂಗದ ತೇರು ಒಯ್ಪೋಡು ಈ ಸಂದರ್ಭ ಪಂಡ್ರೆ ಇಷ್ಟಪಡ ಆತೆ ಪಾತೆರ ಪಿರಾವಡ್ದೋರಿ ಪಂತಿನ ಪಾತೆರ ಇತ್ತು ನಂದ ಅವೇನ್ ಕೇಂದ್ರ ಬಲ್ಲಿ ನಾವು ಎಂಚಿನ ಪನ್ಪುನ ಇತ್ತು ಎದುರೆದುರೇ ಪನೋಡ್ ಖಂಡಿತ ನಾನೂರಿ ಪಣ್ಣಿನೆಲ್ಲ ನಮ್ಮ ಕೇಂದ್ರ ಬಲ್ಲಿ ಮಾತ್ರ ಇಂಡಸ್ಟ್ರಿ ಮಧ್ಯವರ್ತಿಲೇದೇ ಇಂಡಸ್ಟ್ರಿ ಹಾಳಾಪಿನಿ ಮಧ್ಯವರ್ತಿಲೆ ಡಾಯಪತ್ ಮೇಲ್ ಪನ್ಪಿನಿ ಮೇನ್ ಪತ್ತೆ ಆಡೆ ಪನ್ಪಿನಿ ಐಟ್ ಹಾಳಾಪಿನಿ ದಾನೆ ಪನ್ಪರ್ ಪದವು ಈರು ಪನ್ಪರತ್ತೆ ಕುಮಾರಣ್ಣ ಈರು ಎಂದಿನ ಉಂಡರೆ ನಮ್ಮ ಹೊಂದಾಣಿಕೆ ಬದುಕೊಡು ಹೊಂದಾಣಿಕೆ ಯಾನ್ ಸತ್ಯ ಪನ್ಪುಂಡ ಯಾನ್ ಊಸಂಟ ಮಲ್ತಿನ ಮೂವಿ ಮಲ್ತಿನ ಐತೆ ಈರ್ನ ಒಟ್ಟು ಗಿತ್ತಿನ ಜನನೇ ಎಂಡ ಬಂತನೆ ಆಜಂತ ತೇರಂಟೆ ಮತ್ತೊಂದು ಆಜಂತ ಜಪ್ಪಾಡು ಈರು ಊಸಂಟೆ ರಿಲೀಸ್ ಮಲ್ಪಲೇನು ಈರ್ನ ಒಟ್ಟು ಗಿತ್ತಿನ ಈರ್ನ ಒಟ್ಟು ಆ ಜನ ಏರುಂದು ಪಲ್ಲೆ ಇರು ಏರಿಂದ ಯಾನ್ ಪನ್ಪಾನು ಆ ಜನ ಏರುಂದು ಪಲ್ಲೆ ಮುಡ್ಚಿ ಬಿಡ್ಲೆ ಮುಡ್ಚಿ ಆ ಜನ ಏರುಂದಿರ್ ಪನೋಡೆ ಪಂಡ ಮಾತ್ರ ಐಕೊಂಜಿ ಅಂತ್ಯ ತಿಕ್ಕೊಂಡ ಕುಮಾರ್ ಸೈಲೆಂಟ್ ಪ್ಲೀಸ್ ಆ ಜನ ಏರುಂದು ಪಲ್ಲೆ ಆಡಿ ತೇರೆ ಪನೋಡೆನಾ ಪನೋಡೆ ಪನೋಡೆ ಬೇ ತೇರ್ಲತ್ತೆ ಈರ್ನ ಒಟ್ಟಿಗೆ ಹೆಚ್ಚಿನಲ್ಲಿ ಬೇ ಚನಿಲ್ ರಾಜೆ
పిలికులప్ప పిలికులు కామెడీ ద పిలికులు కాపికాడ్ర బిత్తులుడు రంగు గుంచెడు Kapikadrena comedy Bittil. పిలికులప్ప పిలికులు కామెడీ ద పిలికులు